ಉಪನಂಚಿನ ಶ್ರೀಮತಿ ಎಂ ದೇವಿಕಾ ಎಂಕಾಮ್ ಎಂಫಿಲ್ ಸಹಾಯಕ ಪ್ರಾಧ್ಯಾಪಕರು ಬೆಸೆಂಟ್ ವಿಮೆನ್ಸ್ ಕಾಲೇಜ್ ಕುಡ್ಲ ಬೊಕ್ಕ ಗುರ್ಕಾರ್ಮೆನ ವಯಸ್ಸುನಂಚಿನ ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಗುರ್ಕಾರ್ಲು ಶ್ರೀ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಅಂಚನೆ ಆಟಿದ ಮದಿಪುನು ಕೊರಿಯರುಪ್ಪುನಂಚಿನ ಶ್ರೀಮತಿ ನಯನ ಸಹಾಯಕ ಪ್ರಾಧ್ಯಾಪಕಿ ಬೆಸೆಂಟ್ ಮಹಿಳಾ ಕಾಲೇಜ್ ಕೊಡಿಯಲ್ಬೈಲ್ ಉಪಸ್ಥಿತಿ ಉಪ್ಪುನಂಚಿನ ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ ಗೌರವಾಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಶ್ರೀ ಹರೀಶ್ ಮುಂಡೋಳಿ ಅಧ್ಯಕ್ಷರು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಶ್ರೀಮತಿ ರೇವತಿ ವಿಶ್ವನಾಥ ಗುರ್ಕಾರ್ಲು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಅಂಚನೆ ಶ್ರೀಮತಿ ಸುಧಾ ಸುರೇಶ್ ಗುರ್ಕಾರ್ಲು ಯುವವಾಣಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಮುಗ್ಲಿನ ಮಾತೆರ್ಲ ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಗುರ್ಕಾರ್ತಿ ಶ್ರೀಮತಿ ರೇವತಿ ವಿಶ್ವನಾಥ್ ಮೇರು ಮಿತ್ತರ್ಮೆದ ಚಾವಡಿಗಳ ತಂದು ಬರಡು ಪನ್ಪಿಂಚಿ ಭಿನ್ನಯಮಂತೊಂದುಲ್ಲೆ ನಿಕ್ಲೆನ ಮಾತೆರೆಲ್ಲ ಈ ಆಟಿದ ದೊಂಪಗು ಅಂಚನೆ ಗೌರವಾಧ್ಯಕ್ಷರಾಯಿನ ಅಂಚಿನ ಶ್ರೀಮತಿ ಶಶಿಕಲಾ ಆನಂದ ಮೇರ್ನ ಉಪಸ್ಥಿತಿನ ನಮ್ಮ ಗೌರವಿಸೊಂದುಲ್ಲ ಮೇರಿಗ್ಲ ಒಡಲ್ ದಿಂಚಿ ಸೊಲ್ಮೆ ಸಂದಾಯಿತಮಂತೊಂದುಲ್ಲೆ ಓಪೆ ಒಂಜಿ ಕಜ್ಜೋ ಪೊರ್ಲುಡು ನಡಪೊಡಾತ್ಯ ಅಂಚನೆ ದೇಬೇರ್ನ ಸುಗಿಬೆದೊಟ್ಟು ನಾರಾಯಣ ಗುರು ಮಹಿಳಾ ಮಂಡಳಿದ ಸದಸ್ಯರು ಸ್ವಾಮಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ಬಣ್ಣಸಾಲೆ ಜ್ಞಾನದ ಈರೆ ವಿನಾಯಕೆ ಬಣ್ಣಸಾಲೆ ಜ್ಞಾನದ ಈರೆ ವಿನಾಯಕೆ ಮುಕ್ತಿನ ಕೊರಲೆ ಸ್ವಾಮಿ ಬಗೆ ಬಗೆ ತವಂಗ ಹಾಲ ಕೆಲವು ದುಃಖ ಬಗೆ ಬಗೆ ತವಂಗ ಹಾಲ ಕೆಲವು ದುಃಖ ಮಿತಿ ಮೀರಣ ಮುಗಿಪಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ವಿಘ್ನನು ಆಗ ಪುಲೆ ಸ್ವಾಮಿ ಭಗ್ನನು ಮುಗಿ ಪುಲೆ ಸ್ವಾಮಿ ಪುಲೆ ಕಾಂಡೆ ದಾಸುಗಿಪು ಇರೆಗು ವಿನಾಯಕೆ ಜ್ಞಾನದ ಬಲ್ಪುನು ಉದಿ ಪುಲೆಲೋ ಕೊಡು ಪುಲೆ ಕಾಂಡೆ ದಾಸುಗಿಪು ಇರೆಗು ವಿನಾಯಕೆ ಜ್ಞಾನದ ಬಲ್ಪುನು ಉದಿ ಪುಲೆಲೋ ಕೊಡು ಜನ ಕೊಲೆ ಕಷ್ಟನು ದೂರ ಮಲ್ಪುಲೆ ಗಣಪ ಜನ ಕೊಲೆ ಕಷ್ಟನು ದೂರ ಮಲ್ಪುಲೆ ಗಣಪ ಮುಕ್ತಿನ ಕೊರುಲೆ ಸ್ವಾಮಿ ಬಲ ಫಲತ ಪೂಜೆ ಬಗೆ ಬಗೆ ಭಕ್ಷ ಫಲ ಫಲತ ಪೂಜೆ ಬಗೆ ಬಗೆ ಭಕ್ಷ ಇರೆ ಗಣಪ. ಓಂ ಗುರುಭ್ಯೋ ನಮಃ. ಮಾತಿರೆಗ್ಲ ನಮಸ್ಕಾರ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನೆತ್ತ ಮೂತಾಲಿಕೇಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಬೊಕ್ಕ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ನೆತ್ತ ನಿರೆಳುಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರದ ಬೆರಿತಾಂದೊಟ್ಟಿಗೆ ಇನಿ ನಡಪ್ಪುನ ಆಟಿದೊಂಜಿ ದಿನತ ಸಭೆಲೇಸಗ ಮೂಲು ಸೇರ್ದಿಂಚಿ ಮಾತಾ ಬಂದುಲೇನು ಅರ್ತಿ ಬಿಡ್ತೆ ಎತ್ಕೊಂದುಲ್ಲೆ ಇನಿತ ಈ ಸಭೆಲೇಸಗ ಉದಿಪನ ಮಲ್ಪೆರೆ ನಮ್ಮ ಒಟ್ಟಿಗೆ ಮಿತ್ತ ಚಾವಡಿಡು ಓಲಗಾದುಪ್ಪುನ ಶ್ರೀಮತಿ ಎಂ ದೇವಿಕಾ ಪ್ರಾಥಮಿಕ ಶಿಕ್ಷಣನ ದೇವಿಕಾ ಎಂಬೇರು ಪ್ರಾಥಮಿಕ ಶಿಕ್ಷಣನ ಗೌರ್ಮೆಂಟ್ ಶಾಲೆ ಪಿಲಾರ್ ಪ್ರೌಢಶಾಲೆನ ಆನಂದಾಶ್ರಮ ಹೈಸ್ಕೂಲ್ ಸೋಮೇಶ್ವರ ಪದವಿ ಶಿಕ್ಷಣನು ಸೇಂಟ್ ಆಗ್ನಿಸ್ ಕಾಲೇಜ್ ಬೆಂದೂರ್ ಬೆಲ್ ಕಂಕನಾಡಿ ಮುಗಿತೇರು. ಉನ್ನತ ವ್ಯಾಸಂಗನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಲ್ತೇರು. ಸ್ನಾತಕೋತ್ತರ ಪದವಿಯನ್ನು ಶ್ರೀ ವೆಂಕಟೇಶ್ವರ ಯೂನಿವರ್ಸಿಟಿ ತಿರುಪತಿ
ಮುಲ್ಪ ಮಲ್ತೇರು. ಪ್ರಸ್ತುತ ಬೆಸೆಂಟ್ ವಿಮೆನ್ಸ್ ಕಾಲೇಜ್ ಮುಲ್ಪ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಆದ ಕಾರ್ಯನಿರ್ವಹಿಸೊಂದು ಉಲ್ಲೇರು. ಮೇರೆನ ಜಂಟಿ ಸಂಸ್ಥೆದ ಪರವಾದ ಅರ್ತಿ ಪಿಡ್ತಿಡು ಎತ್ಕೊಂದುಲ್ಲೆ. ಶ್ರೀಮತಿ ದೇವಿಕಾ ಇಂಬೆರೆಗ್ ಸಂಸ್ಥೆದ ಉಪಾಧ್ಯಕ್ಷರಾಯಿನ ಗುಲಾಬಿ ವಾಮನ ಇಂಬೆರು ಬಚ್ಚೆರೆ ಬಜ್ಜಾಯಿ ಪೂ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಯಮಂತಂದುಲ್ಲೆ. ಇನಿತ ಈ ಸಭೆಯಲ್ಲಿ ಹೆಸಡು ಗುರ್ಕರ್ಮ ವಯಸ್ಸನ್ನ ಶ್ರೀ ವೇಣುಗೋಪಾಲ್ ಗುರ್ಕರ್ರು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ನಮ್ಮೊಟ್ಟು ಗುರ್ಕರ್ಮೇದ ಮನೆಟ್ಟು ಓಲಗಾದುಲ್ಲೇರು ಅರೆಲ್ಲ ಈ ಪುರ್ತು ಮಾತು ಸಂಸ್ಥೆದ ಪರವಾದ ಮೋಕೇಡು ಎತ್ಕೊಂಡ್ಮೆ. ಶ್ರೀಯುತ ವೇಣುಗೋಪಾಲ್ ಇಂಬೆರೆಗ್ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯಿನಂಚಿನ ಹೇಮಲತಾ ಸಿ ಕರ್ಕೇರ ಇಂಬೆರು ಹೇಮಲತಾ ಎಸ್ ಕರ್ಕೇರ ಇಂಬೆರು ಬಚ್ಚೆರೆ ಬಜ್ಜಾಯಿ ಪೂ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಯಮಂತಂದುಲ್ಲೆ. ಇನಿತ ಈ ಆಟಿದ ಮದ್ದಿಪುದ ನುಡಿಸರನ್ನು ಕೊರಿಯರು ನಮ್ಮೊಟ್ಟಿಗೆ ಶ್ರೀಮತಿ ನಯನ ಸಹಾಯಕ ಪ್ರಾಧ್ಯಾಪಕರು ಬೆಸೆಂಟ್ ಮಹಿಳಾ ಕಾಲೇಜ್ ಕೊಡಿಯಲ್ಬೈಲ್ ಅವಳು ಆದುಲ್ಲೇರು. ಇಂಬೇರು ಸರ್ಕಾರಿ ಪ್ರಾಥಮಿಕ ಶಾಲೆ ಪಿಲಾರ್ ಆನಂದಾಶ್ರಮ ಹೈಸ್ಕೂಲು ಸೋಮೇಶ್ವರ ಬೊಕ್ಕ ವಿಶ್ವವಿದ್ಯಾನಿಲಯಡು ತನ್ನ ವಿದ್ಯಾಭ್ಯಾಸವನ್ನು ಮುಗಿತದ ಪ್ರಸ್ತುತ ಶಿಕ್ಷಕಿಯಾದ ಸೇವೆಯನ್ನು ಸಲ್ಲಿಸುವಂದು ಉಲ್ಲೇರು. 25 ವರ್ಷದಿಂಚ ಈ ಹುದ್ದೆಡು ಇತ್ತದು ಮಾತ ಚಟುವಟಿಕೆಡು ಆಸಕ್ತಿ ಹೊಂದಿನಾರು. ಡಾಕ್ಟರ್ ರಾಮಾನುಜಂ ಇಂಬೇರೇನ ಅಧ್ಯಕ್ಷತೆ ಆದುಪ್ಪುನಾಗ ಆ ಸಮಯಡು ಇಂದುವೇ ಬಿಲ್ಲವ ಸಂಘಡು ಏರ್ಪಡಿಸಿದೇನ ವಾರ್ಷಿಕ ಕ್ರೀಡೋತ್ಸವಡು ಬಹುಮಾನ ಕೂಡ ಗೆದ್ದಿದ್ದೇರು. ಇಂಬೇರೇನ ಜಂಟಿ ಸಂಸ್ಥೆದ ಪರವಾದ ಪ್ರೀತಿಡು ಎತ್ಕೊಂಡುಲ್ಲೆ. ಶ್ರೀಮತಿ ನಯನಾ ಇಂಬೆರೆಗ್ ಜೊತೆ ಕಾರ್ಯದರ್ಶಿ ಆಯಿನ ಶ್ರೀಮತಿ ಮಾಲತಿ ಪದ್ಮನಾಭ ಇಂಬೆರು ಬಚ್ಚೆರೆ ಬಜ್ಜಾಯಿ ಪುರ್ಪ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಯಮಂತಂದುಲ್ಲೆ. ಮಿತ್ತ ಚಾವಡಿಡು ಬಿನ್ನೆರಾದ ಓಲಗಾದುಪ್ಪುನ ಶ್ರೀಯುತ ಗೋಪಾಲಕೃಷ್ಣ ಸೋಮೇಶ್ವರ ಮಾನಾದಿಗದ ಗುರ್ಕಾರ್ಲು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ಇಂಬೆರೆಲ್ಲ ಮೋಕೇಡು ಎತ್ಕೊಂದುಲ್ಲೆ. ಮೇರೆಗ್ ಸದಸ್ಯ ಆಯಿನ ಶ್ರೀಮತಿ ಶಶಿಕಲಾ ಅಡ್ಕ ಇಂಬೆರು ಬಚ್ಚೆರೆ ಬಜ್ಜಾಯಿ ಪುರ್ಪ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಯಮಂತಂದುಲ್ಲೆ. ಮಿತ್ತ ಚಾವಡಿಡು ಬಿನ್ನೆರಾದ ಓಲಗಾಯನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಶ್ರೀ ಹರೀಶ್ ಮುಂಡೋಳಿ ಇಂಬೆರೆಲ್ಲ ಮೋಕೇಡು ಎತ್ಕೊಂಡುಲ್ವೆ. ಮೇರೆಗ್ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಆಯಿನಂಚಿನ ಶ್ರೀಮತಿ ತುಳಸಿ ಯಾದವ ಎಂಬೆರು ಬಚ್ಚಿರ ಬಜ್ಜಾಯಿ ಪುರ್ಪ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಪು. ಅಂಚನೆ ಮಿತ್ತ ಚಾವಡಿಡು ಬಿನ್ನೆರಾದ ಓಲಗಾಯನ ಯುವವನ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಗುರ್ಕಾರ್ತಿ ಆಯನ ಶ್ರೀಮತಿ ಸುಧಾ ಸುರೇಶ್ ಇಂಬೆರೆಲ್ಲ ಯಾನ್ ಅರ್ತಿ ಪಿಡ್ತಿಟ್ಟು ಸ್ವಾಗತ ಮಲ್ತೊಂದುಲ್ಲೆ. ಇಂಬೆರೆಗ್ ಸದಸ್ಯ ಆಯಿನಂಚಿನ ಶ್ರೀಮತಿ ಉಷಲತಾ ಇಂಬೆರು ಬಚ್ಚಿರ ಬಜ್ಜಾಯಿ ಪುರ್ಪ ಬೊಕ್ಕ ಶಾಲು ಕೊರ್ದು ಎದುಕೊನುಡು ಪಂದು ಭಿನ್ನಾಯಮಂತಂದುಲ್ಲೆ.
ಅಂಚನೆ ತೀರ್ಥಚಾವಡಿಡು ಓಲಗ ಅದುಪ್ಪುನ ನಾರಾಯಣಗುರು ಮಹಿಳಾ ಮಂಡಳದ ಮಾನಾದಿಗೆದ ಗುರುಕರ್ತಿ ಆಯ್ನ ಶ್ರೀಮತಿ ಶಶಿಕಲಾ ಆನಂದ್ ಇಬ್ಬರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗು ಕ್ರೀಡಾ ಕಾರ್ಯದರ್ಶಿ ಆಯ್ನ ಶ್ರೀಮತಿ ಪೂರ್ಣಿಮಾ ಚಂದ್ರಹಾಸ್ ಮೇರು ಬಚ್ಚಿರೆ ಬಜ್ಜಾಯಿ ಪುರ್ಪ ಬೊಕ್ಕ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ಇನ್ನಿತ ಈ ಕಜ್ಜಗು ಮಾಧ್ಯಮ ಮಿತ್ರರು ಪೊಸಕೂರಲ್ ಬಳಗ ನಮ್ಮೊಟ್ಟಿಗೆ ಉಳ್ಳೇರು ಮಕ್ಕಳೆಲ್ಲ ಮೋಕೆಡು ಎತ್ಕೊಂಡ್ವೆ. ಅಂಚಿನ ಇನ್ನಿತ ಈ ಕಜ್ಜಗು ನಮ್ಮ ಮಿತ್ತು ಮೋಕೆದೀದ ಬೈದಿನ ತೀರ್ಥಚಾವಡಿಡು ಓಲಗಾದುಪ್ಪುನ ಮಾತ ಬಂಧುಲೆಗ್ಲ ಬಿಲ್ಲವ ಸೇವಾ ಸಮಾಜ ಸಮಿತಿ ಸದಸ್ಯರೆಗ್ಲ ಬೊಕ್ಕ ಬಿಲ್ಲವ ಮಹಿಳಾ ಮಂಡಳಿದ ಮಾತಾ ಸದಸ್ಯರೆಗ್ಲ ಬೊಕ್ಕ ಯುವವಾಹಿನಿ ಕೊಲ್ಯ ಘಟಕ ಮಾತಾ ಸದಸ್ಯರೆಲ್ಲ ಅರ್ತಿ ಪಿಡ್ತಡೆ ಎತ್ಕೊಂಡು ಎನ್ನ ಸ್ವಾಗತದ ನುಡಿಸೇರ್ಗು ಅಕೇರಿದ ಗೀಟು ದೀವೆ ಪಾಡೊಂದುಲ್ಲೆ ಸೋಲ್ಮೆಲ್ಲು. ಕಾರ್ಯದರ್ಶಿ ಆಯ್ನ ಲವಿತಾ ಯತೀಶ್ ಮೇರು ಬಚ್ಚಿರೆ ಬಜ್ಜಾಯಿ ಆಟಿದ ಲೇಸದ ಉದಿಪನಡು ಆಟಿದ ಬಗೆಟ್ ಪ್ರಾಸ್ತಾವಿಕ ಪನಿಯರೆ ಉಲ್ಲೆರು ಮಹಿಳಾ ಮಂಡಳಿದ ಕಾರ್ಯಂತೆರು ಶ್ರೀಮತಿ ಕಸ್ತೂರಿ ವೇಣುಗೋಪಾಲ್ ಇಂಬೆರು. ಮಿತ್ತ ಚಾವಡಿದ ಮಣೆಟುಪ್ಪುನ ಮಲ್ಲ ಬಿನ್ನೆರೆ ತೀರ್ಥ ಚಾವಡಿಡು ಸಬೆಟ್ಟು ಓಲಗ ಆದುಪ್ಪುನ ಬಂದುಲೆ ಈ ಪೊರ್ತುಡು ನಮ್ಮ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಲೆಡು ಆಟಿದ ಅಟ್ಟನೆ ನಡತ್ತು ಬತ್ತಿ ಸಾದಿನ ನಿಕ್ಲೆನ ದುಂಬುಗು ಪಟ್ಟೊನರೆ ಮನಸ್ಸು ಇರ್ಮೆನ ಆವೊಂದುಂಡು. ನಮ್ಮ ತುಳುವೆರಿನ ಪದಿರಾಡು ತಿಂಗಳು ಒಂಜಿ ತಿಂಗಳು ಆಟಿ ನಮ್ಮ ಪಿರಿಯಕ್ಲೆನ ಆಟಿ ತಿಂಗೊಳ್ದ ವಿಶೇಷನು ನೆನವರಿಕೆ ಮಲ್ಪುನ ಅಂಗಲಾಪುನು ದೀವೊಂದು ಸುರುಕು ನಮ್ಮ ಮಹಿಳಾ ಮಂಡಳಿದ ಪದುಕೆರು ಒಟ್ಟು ಸೇರ್ದು ಆಟಿದ ಲೇಸನು ಮಲ್ತೊಂದಿತ್ತ. ಆಂಡ ಈ ಆಟಿದ ನೆನಪು ನನಲಾತು ನಮ್ಮ 10 ಜನ ಬಂಧುಲೆನ ನಡುಟು ಪಟ್ಟೊಂದು ಪೋವಡು ಆಟಿಗೊಂಜಿ ವಿಶೇಷ ಕಳೆ ಬರಡು ಪನ್ಪಿನ ಉಡಲ್ದ ಅಂಗಲಾಪು ಪುಟ್ಟುಂಡು. ಈ ಅಂಗಲಾಪು ಕರಿನ 15 ವರ್ಷದಿಂಚಿ ಆಟಿದ ದಿನನು ನಮ್ಮ ಅಪ್ಪೆ ಬೋರ್ಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯದ ಕೊಡಿಯಡಿಟ್ ಮಿತ್ತ ಚಾವಡಿದ ಬಾಮೆಡು ಓಲಗ ಆಪುನ ಮಲ್ಲ ಬಿನ್ನೆರ್ನೊಟ್ಟಿಗೆ ನಮ್ಮ ಮಾತೇರ್ಲ ಒಂಜಪ್ಪೆ ಜೋಕುಲೆ ಲೆಕ್ಕ ಒಟ್ಟು ಸೇರ್ದು ಖುಷಿ ಪಡೆಯೊಂದಿಲ್ಲ. ನಮ್ಮ ಪಿರಿಯಕ್ಲು ಗಳಸೊದಂತಿತ್ತಿನ ಕೃಷಿತ ಸೊತ್ತುಲು ಕರತನದ ಸೊತ್ತುಲು ಅಂಚನೆ ಒಂಜಾತ್ ಪರಪೋಕದ ಸೊತ್ತುಲು ಮದೆ ಆಯರೆ ಬಲ್ಲಿ ಪನ್ಪುನ ಅಂಗಲಾಪು ದೀವೊಂದು ವರ್ಷಲ ಒಂಜಾತು ಸೊತ್ತುಲೆನ್ನು ನಮ್ಮ ಕಣ್ಣ ದೇಕಿದ ದುಂಬು ಒಟ್ಟು ಸೇರಾವನ ಕಿನ್ಯ ಪ್ರಯತ್ನ ಮಂತೊಂದಿಲ್ಲ. ಚೇವು ಚೇಟ್ಲ ಪೆಲ್ತಡಿ ಪತ್ರೊಡೆ ಉಪ್ಪಡು ಪಚ್ಚಿಲ ಕನಿಲೆ ತಿಮೆರ ಚಟ್ನಿ ಇಂಚಿತ್ತಿ ಆನಿದ ಕಾಲುಡು ಮಂತೊಂದಿತ್ತಿನ ಆಟಿದ ತೆನಸೊಲೆನ್ನು ಮಂತದ ಒಂಜಪ್ಪೆ ಜೋಕುಲೆ ಲೆಕ್ಕ ಒಟ್ಟಿಗೆ ಕುಲ್ದು ಬಂಜಿ ಸಲ್ಪು ಮಂತೊಂದುಲ್ಲ. ಆಟಿ ಪಂಡದಾದ ಆಟಿದ ಇಸೇಸು ನಮಕ್ ನಮ್ಮ ಜೋಕುಲೆಗೆ ತೆರೆಯುಡು ಪನ್ಪಿನ ಅಂಗಲಾಪುದಿಯೊಂದು ನಮ್ಮ ತುಳುನಾಡ್ದ ಪರತಿರಿ ತೆರಿ ನಕ್ಲೆನ ಆಟಿದ ಮದಿಪು ಕೊರ್ಪ ಒಂದುಲ್ಲ. ಬಂದುಲೆ ಈ 15 ವರ್ಷದಿಂಚಿ ಎಂಗ್ಲೆನ ಶಕ್ತಿ ಬಕುತಿಟ್ಟು ಆಟಿದ ಲೇಸು ಮಲ್ತೊಂದು ಕರೆಯೊಂದುಲ್ಲ. ಈ ಆಟಿದ ಲೇಸು ವರ್ಷಲ ಪೊರ್ಲುಡೆ ಕೋಡಿ ಎತ್ತಾರೆ ಅಪ್ಪೆ ಬೂಡು ಬಿಲ್ಲವ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನುಪ್ಪು ನೆರೆಲ್ದ ಆಶ್ರಯನು ಕೊರ್ತುಂಡು. ನೆತ್ತ ಪಿರಿಯ ಬೊಕ್ಕ ಕಿರಿಯ ಪದುಕರೆಲು ಈ ಪೊರ್ತುಡು ನೆನವರಿಕೆ ಮಂತೊಂದುಲ್ಲ. ನಮ್ಮ ಮಹಿಳಾ ಮಂಡಳಿದ ಮಾತಾ ಪದುಕೆರು ಎಡ್ಡೆ ರೀತಿದ ಬೆರಿ ತಾಂಗ ಕೊರ್ತೇರು. ಅಂಚನೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುಗಾರ್ತೆದ ಯುವವಾಹಿನಿ ರಿಜಿಸ್ಟರ್ಡ್ ನೆತ್ತ ಎಗ್ಗೆ ಕೊಲ್ಯ ಘಟಕದ ಸರ್ವ ಪದುಕೆರು ಎಡ್ಡೆ ರೀತಿದ ಬೆರಿಬೊಟ್ಟು ಕೊರೊಂದುಲ್ಲೇರು. ಈ ಒಂಜಿ ಪೊರ್ಲ ಲೇಸಿಗೆ ಸಗಾಯ ಮಂತಿನ ಮಾತಾ ಬಂದುಲೆನ್ನ ನೆನವರಿಕೆ ಮಂತೊಂದು
ಆಟಿದ ಒಂಜಿ ದಿನ ಪನ್ಪುನವು ಅಬ್ಬರದ ಆಟ ಆವಂದೆ ನಮ್ಮೊಲೈ ನಮ್ಮ ತುಳುವ ನಾಡಿದ ಸಂಸ್ಕಾರ ಸಂಸ್ಕೃತಿನ ಒರಿಪಾವುನ ಬುಲೆಪಾವುನ ಕೂಟು ಆವುಡು ಪನ್ಪಿನ ಪ್ರಾರ್ಥನೆ ಮಂತೊಂದು ಎನ್ನ ಪ್ರಸ್ತಾವನೆದ ನುಡಿ ಸೇಸೆಗೆ ಅಕೇರಿದ ಅಡಿಗೀಟ್ ಪಾಡೊಂದುಲ್ಲೆ ಸೊಲ್ಮೆಡು. ಆಟಿದ ಲೇಸು ಸುರುವಾಯಿನ ನೆಂಪುದ ಸಂಪುನು ಪ್ರಸ್ತಾವನದ ಹೊರಟು ನಮ್ಮೆದುರುದಿ ನಂಚಿನ ಶ್ರೀಮತಿ ಕಸ್ತೂರಿ ವೇಣುಗೋಪಾಲ್ ಎಂಬೆರೆಗು ಸೊಲ್ಮೆಲು ಒವ್ವೇ ಒಂಚಿ ಲೇಸು ಉದಿಪನ ಲೇಸದ ಉದಿಪನನ್ನು ಮಲ್ಪೆರೆ ಉಲ್ಲೆರು ಎಂ ದೇವಿಕಾ ಸಹಾಯಕ ಪ್ರಾಧ್ಯಾಪಕರು ಬೆಸೆಂಟ್ ವುಮೆನ್ ಕಾಲೇಜ್ ಕುಡ್ಲ ಬೆರಿತಾಂಗು ಕೊರಡು ಪನ್ಪಿಂಚಿ ಭಿನ್ನಯ ಮಂತ ನಮ್ಮ ಆಚರಣೆನ ಮನ್ಪುವನ ಅವೇನೇ ನಾನು ನಮ್ಮ ನೆಕ್ಸ್ಟ್ದ ಪೀಳಿಗೆದ ಕಲ್ತು ಕಲ್ಪುವೇರು. ನಮ್ಮ ಒಂಜಿ ಆಟಿದ ವಿಷಯ ಆದಪ್ಪು ಅವೇ ರೀತಿ ಒವ್ವೇ ಆದಪ್ಪು ನಮ್ಮ ತುಳುನಾಡದ ಆಚರಣೆ ಆದಪ್ಪು ನಮ್ಮ ಸಂಸ್ಕೃತಿ ಆದಪ್ಪು ಸಂಸ್ಕಾರ ಆದಪ್ಪು ನಮ್ಮ ಮನ್ಪುವನ ನಮ್ಮ ನೆಕ್ಸ್ಟ್ ನಮ್ಮ ಜೋಕುಲ ಇನ್ನು ಮನ್ಪುವೇರು ಇಂದು ಯಾಪಲ ಸತ್ಯನಿ ಅಂಚಾದಪ್ಪುನಾಗ ನಮ್ಮ ಮೂಲೊಂಜಿನಿ ನಮ್ಮ ಸಂಘದಕ್ಲು ಆಟಿಡೊಂಜಿ ದಿನ ಮಂತದು ಐತ ಬಗ್ಗೆ ನೆಕ್ಸ್ಟ್ ನಾನು ಐತ ಬಗ್ಗೆ ಪನೆರೊಳ್ಳಿರು ನಯನ ದೇನು ನಮ್ಮ ತೆರಿಯೊಂಡ ಓವೇ ಆಚರಣೆ ಮನ್ಪನೆದು ನಮಕ್ ಐತ ಬಗ್ಗೆ ಗೊತ್ತು ಪೋಡಿಗೆ ಗೊತ್ತಿತ್ತಿನ ಮಾತ್ರೆಗೆ ನಮಕ್ ಅವು ಆಚರಣೆ ಮನ್ಪೊಡು ಮನ್ಪನ ಮನಸ್ಸು ಬರ್ಪುನಿ ಅಂಚ ಐತ ಬಗ್ಗೆ ನಮ್ಮ ಗೊತ್ತಿತ್ತದ ಒಂಜಿ ಮಂತಂಡ ಐಕೊಂಜ ಐತನ ಏನು ಅರ್ಥ ಉಂಡು ಅಂಚ ಅದು ನಮ್ಮ ಫಸ್ಟ್ಗೆ ಮಾತೆಲ್ಲ ಆಚರಣೆ ಮನ್ಪುಗ ಒಂದೊಂಜಿ ಆಚರಣೆದ ವಿಷಯ ಮಾತ್ರ ಅತ್ತು ಆಟಿದೊಂಜಿ ವಿಷಯ ಮಾತ್ರ ಅತ್ತೆ ಅಂತ ಅನ್ಪುನಿ ಓವುಲಾದಪ್ಪು ನಮ್ಮ ಎಂಚಿನ ಮನ್ಪುವನ ಅವೇನೇ ನಮ್ಮ ಜೋಕುಲು ಕಲ್ಪವನ್ಪ ಅಂಚಾದಪ್ಪನಾಗ ನಮ್ಮ ಸಂಸ್ಕೃತಿ ಸಂಸ್ಕಾರನ ಬುಡ್ಪುನ ಬುಡ್ಚಿ ಎಂಚಿನನೇ ಬರಡು ಎಂಚಿನನೇ ಪನಡು ಇತ್ತೆ ಪನ್ಪೇರು ದುಂಬುದಕಲು ಮತ ಮಂತದೇರು ನಮ್ಮದಾಯ ಏನು ಮನ್ಪೋಡು ಒಂದು ಇಜ್ಜಿ ನಮ್ಮ ಮನ್ಪುವನ ನಮ್ಮ ನೆಕ್ಸ್ಟ್ ದಕ್ಲು ಮನ್ಪೇರು ನಮ್ಮನೇ ಕೆಲವು ಸಲ ಕುಲೊಂದು ಮನ್ಪ ನಮ್ಮ ಜೋಕುಲು ಏನು ಮತ ಮನ್ಪೇರುಂಡ ಅಂತ ನಮ್ಮ ಮನ್ಪುವನ ನಮ್ಮ ಜೋಕುಲು ಮನ್ಪೇರು ಆತೇ ಪುನೈಟ್ ಆಯ್ನಿರ್ದಾದು ನಮ್ಮ ಆಚರಣೆಯನ್ನು ಬಿಡ್ಪುನ ಬಡ್ಚಿ ನಮ್ಮ ತುಳುನಾಡ ಸಂಸ್ಕೃತಿ ನಿಜವಾದ ಪಾನಡ ತಗೊಂಡ ಅವು ಸಮೃದ್ಧಿ అయిన ಸಂಸ್ಕೃತಿ ಐನು ಒರಿಪವನ ನಮ್ಮ ಕೈಟೇ ಪುನಿ ಆಯ್ನಿರ್ದಾದ ನಮ್ಮ ಐ ನಾನಾತು ಒರಿಪಾಗ ಬೊಳೆಪಾಗ ಇದುವೇ ಒಂಜೇನ ಆಶಯ ನಿಕ್ಲೆ ಮಾತ ಸೊಲ್ಲು ಉದಿಪನದ ಮದಿಪುನು ಬಾರಿ ಪೊರ್ಲುಡೆ ಕೊರ್ನಂಚಿನ ಶ್ರೀಮತಿ ಎಂ ದೇವಿಕಾ ಇಂಬೆರೆಗು ಸೊಲ್ಮೆಲು ಇತ್ತೆ ಬೈದಿ ಬಿನ್ನೆರೆನು ಪಾತೆರಗು ಕೆಬಿಯಾಪಿ ನಂಚಿನ ಸಮಯ ಸುರುಕಾದ ಹರೀಶ್ ಮುಂಡೋಳಿ ಇಂಬೆರನ ಪಾತೆರಗು ಇನಿ ಒಂಜಿ ಆಟಿದೊಂಜಿ ದಿನ ಪಂದ ನಮ್ಮ ಆಚರಣೆ ಮಂತೊಂದುಲ್ಲ ಈ ಆಚರಣೆಯು ನನಲ ಇಂಚೆನಿ ದುಂಬುಗು ಪೋದು ನನದ ಪೀಳಿಗೆಗೆ ಒಂಜಿ ಗೊತ್ತಾವಡು ದೊಂಪಗು ಒಂಜಿ ಕಂಬ ಎಂಚ ಬಲ ಕೊರ್ಪುಂಡು ಅಂಚೆನಿ ಇಲ್ಲಡು ಒಂಜಿ ಗುರುಕರ್ನ ಬಲ ಆತೇ ಮುಖ್ಯ ಯಾನೆಟ ಬಲ ಬಂಡ ಜೀವದ ಬಲ ಅತ್ತು ಇಲ್ಲಡು ಬರ್ಪುಂಡಂಚಿನ ಪೂರಾ ಕಷ್ಟ ತಾಪತ್ರೆ ಪುಗೆಲುಗು ಜಿಂಜ ಒಂದು ಜವಾಬ್ದಾರಿಡು ಅವೇನ ನಿಭಾಯಿಸಿನಂಚಿನ ಒಂಜಿ ಗಟ್ಟಿದ ಶಕ್ತಿ ಆ ಗೂರ್ಖರಿಗೆ ಬೋಡು ಅಪಗ ಮಾತ್ರ ಆ ಕುಟುಂಬದ ಪೂರ ಕಷ್ಟ ಸುಖನ ನಿಭಾಯಿಸೊಂದು ಪಯರ ಗೂರ್ಖರಿಗೆ ಆಪುನು ಯಾನಿ ಈ ವಿಚಾರನ ನೆಟದ ಆಯ ಪನೊಂದುಲ್ಲ ಪಂಡ ನಾರಾಯಣ ಗುರು ಮಹಿಳಾ ಮಂಡಲ ಗೂರ್ಖರರಾಯನಡು ಮಸ್ತ್ ಗಟ್ಟಿ ತಿಲಕನೆ ತೋಜುನು ನೆಟೆ ದಾಯ ಪಂಡ ಗೂರ್ಖರ್ನ ಸದಸ್ಯರನ್ನ ಒಂಜಿ ಗೂಟಾಟಿಕೆಡು ಇನಿದ ಈ ಕಾರ್ಯಕ್ರಮದ ಪೊರ್ಲು ಅಟ್ಟನೆ ಮಂತೊಂದುಂಡು ಇನಿ ಆಟಿದೊಂಜಿ ದಿನಟ್ಟು ಆಟಿದ ಮದಿಪು ಮನ್ಪೆರ ನಾನು ಲೇಯ್ದೇರು ಎಂಕು ಗೊತ್ತಿತ್ತಿನ ಕೆಲ ವಿಚಾರನೆ ಅನ್ನಿಕ್ಲ ಎದುರು ದಿವೊಂದುಲ್ಲೆ ಪರ ತಡಿಪೆಗು ಅಂಬಿದ ಬಲ ಎಂಚನ ಅಂಚೆನಿ ಪರಬೆರೆಗೆ ದಂಟದ ಬಲ ಅಂತ ಪನ್ಪಿರು ನಮಕ್ ಇಲ್ಲಡು ಒಂಜಿ ಪರ ಬೇರೆ ಇತ್ತುನು ಪಂಡ ಐತಾತು ಮಲ್ಲ ನಸೀಬು ಓಲ ಇಜ್ಜಿ ಎಂದು ದಾಯಪನೊಂದುಲ್ಲೆ ಪಂಡ ಇನಿ ಯಾನ್ ನಿಕ್ಲ ಎದುರು ಉಂತುದು ಮದಿಪಿ ಮಂತೊಂದುಲ್ಲೆ ಪಂಡ ಐಕೆ ಎಂಕ್ಲ ಇಲ್ಲಡಿತ್ತಿನಂಚಿನ ಪರ ಬೇರೆ ಒಂಜಿ ಮುಖ್ಯ ಕಾರಣ ಅಕ್ಲ ಪುಣ್ಯಡಿ ನೀ ರಡ್ಡು ಪಾತ್ರ ಒಂದುಲ್ಲೆ ನಮ್ಮ ಜನ್ಮ ವಾ ಪುಣ್ಯದ ಭೂಮಿಡ ಆತನು ಪಂಡ
ತುಳುನಾಡು ಜಿಂಜಿದಿನ ಸಂಸ್ಕೃತಿದ ಭೂಮಿಡಾತುಂಡು ದಾಯ ಪಂಡ ವಾ ನಾಡು ಇಜ್ಜಂದಿನ ಅಂಚಿನ ಆರಾಧನೆನು ನಮ್ಮ ಈ ತುಳುನಾಡು ಮನ್ಪ ಪಂಡ ನಾಗ ಆರಾಧಿಸು ನಾಡು ದೈವ ಆರಾಧನೆ ಆಡು ಬಲಿಪ್ಯಾಂಡದ ಪೂಜೆ ಆಡು ಅದು ಬೇತೆ ಒವ್ವೇ ಪೂಜೆ ಆಡು ನಮ್ಮ ಬೇತೆ ಪೂರ ನಾಡಿಗೆ ಹೋಲಿಸುಂಡ ತುಳುನಾಡು ಒಂಜಿ ಪುಣ್ಯದ ಮಣ್ಣು ಅಂದು ಪನೊಲಿ ನಿಕ್ಲಿಗೆ ತೆರಿವು ತುಳುವೆರ್ನ 4ನೇ ತಿಂಗಳೊಂದು ಆಟಿಗೆ ಪಂಡ ಪಗ್ಗು ಬೇಸ ಕಾರ್ತೆಲು ಬರ್ಪುನ ಆಟಿ ಬಕ್ಕ ಸೋನ ಅಂಚನೆ ಬರೋದು ಪೋಕೊಂಡು ಒಂದು ಆಟಿ ಪಂಡಿ ಪೆಟ್ಟಿಗೆ ಕೀರಿ ಕಟ್ಟದು ಬರ್ಸ ಬರ್ಪುನ ತಿಂಗೋಲು ಅನ್ಪೇರಿ ಐಕ್ ಈ ಆಟಿ ಪಂಡಿ ಪೆಟ್ಟಿಗೆ ಸೈತಿನಕನ ತಿಂಗೋಲು ಬಡಪಟ್ಟದ ತಿಂಗೋಲು ಅನಿಷ್ಟದ ತಿಂಗೋಲು ಇಂಚ ನಾನಾ ಪುದರಡು ಪನ್ಪೇರು ಆಟಿ ಆಡೊಂದೆ ಪೋಪುಂಡು ಸೋನ ಪಾರೊಂದು ಪೋಪುನಿಗೆ ಆಟಿ ಆನೆದಂಚನೆ ಪೋಪುಂಡು ಸೋನ ಕುದುರೆದಂಚನೆ ಪೋಪುಂಡು ಇಂದು ತುಳುವೇರು ಪಂತಿನಂಚಿನ ಒಂಜಿ ವಿಚಾರ నేను ದಾಯ ಪಂತೆರು ಪಂಡ ಆಟಿಡು ತುಲೆ ಒವ್ವೇ ಎಡ್ಡ ಕೆಲಸ ಆಪುಜಿ ಒವ್ವೇ ಕಾರ್ಯಕ್ರಮ ಮನ್ಪುಜ ಅಂಚಾದುಪುನ ಈ ಪೊರ್ತು ದೆಪ್ಪರೆ ಭಾರೀ ಬಂಗ ಕುಟುಂಬದ ಕುಲೊಂದು ಮತ್ತು ಇಲ್ಲಡು ಕುಲೊಂದು ಈ ಪೊರ್ತು ಪೋಪುನು ಪಂಡ ಭಾರಿ ಬಂಗ ಐಕಂದೇನು ಆಡೋ ಒಂದೇ ಪೋಪುನು ಅನ್ಪೇರು ಅಂಚನೆ ಈ ಸೋನ ಬಣ್ಣಾಗ ನಿಮ್ಮ ಪೂಜೆ ಆಡು ಮದಿಮೆ ಆಡು ಬಯಕಾಡು ಇಂಚಿನ ನಾನಾ ಕಾರ್ಯಕ್ರಮ ಒಂದುಪ್ಪುಂಡು ಐಟು ಪೊರ್ತು ಪೋಯಿನೇ ಗೊತ್ತಾಪುಜಿ ಅಂಚ ಕುದುರೆದ ಅಂಚನೆ ಬಲಿಪುಂಡು ಒಂದು ಪನ್ಪೇರು ಅನೇ ನಿತ್ಯ ಪಂಡ ಆಟಿ ಬಡಪತ್ತ ತಿಂಗೋಲು ಅನಿಷ್ಟದ ತಿಂಗೋಲು ಸೈತಿನಕನ ತಿಂಗೋಲು ನೆನೆ ದಾಯ ಪಂಡೆ ಪಂದ ನಿಕ್ಲೆ ಪೂರೆಗ್ಲ ಒತ್ತುಪ್ಪು ಆಟಿದ ಅಮಾಸೆಡು ಒಂಜಿ ಸೈತಿನಕ್ಲೆ ಒಂಜಿ ಬಲಸನ ಒಂಜಿ ಕ್ರಮ ಉಂಡು ನೀನು ಹಿರಿಯಕ್ಕಲು ದಾಯ ಮಂತಿದೇರು ಪಂಡ ಇಲ್ಲದ ಒಂಜಿ ಏರಾಂಡಲ ತೀರೇರು ಪಂಡ ಅಕ್ಲಿಗೆ ಒಂಜಿ ವರ್ಷದ ಒಂಜಿ ದಿನ ಇಲ್ಲದ ಗೂರ್ಕಾರನಕ್ಲೆಡ ಒಟ್ಟಿ ಕುಳ್ಳುದು ಒಂಜಿ ಉನ್ಪುನಂಚಿನ ಒಂಜಿ ಅವಕಾಶನ ತುಳುವೇರು ಮಂತು ಕೊಡ್ತೀರಿ ಬಕಯನ ಅನಿಷ್ಟ ಅಂದ ದಾಯ ಪಂಡ ಬಡಪತ್ತು ದಾಯ ಪಂಡ ಪಂಡ ನಿಕ್ಲೆ ಪೂರೆಗ್ಲ ಗೊಪ್ಪು ಆಟಿದೆ ತಿಂಗುಲು ಪಂಡ ಕೀರಿ ಕಟ್ಟಿದು ಬರ್ಪುನ ಬರ್ಸದ ತಿಂಗೊಲು ಭೂಮಿಡ ನೀರು ಉಂತುದು ಬೊಲ್ಲಡು ಕಾಲು ದಿಯರಾವಂದೆ ಇಲ್ಲದು ಲೈ ಕುಲ್ಲು ನಂಚಿನ ಪರಿಸ್ಥಿತಿ ಕಂಡಡು ಬೆನೆರಾವಂದೆ ಬೆನ್ನಿ ಮನ್ಪಂದೆ ಇಲ್ಲಡು ಇತ್ತದು ಪ್ರಕೃತಿದ ಮಡಿಲಿಡು ನಮಕ್ ಎಂಚಿನ ಕೊರ್ಪುಂಡು ತುಲಿ ಅವಿನು ನತದು ನಮ್ಮ ತಿಂಡುದು ದಿನನೂ ಕೊಂದಿತ್ತೆಗೆ ಪ್ರಕೃತ ಮಡಿಲ್ಡಾಪುನಂಚಿನ ತಿನಿಯರ ತೆನಸು ಹೂವು ಪಂಡ ನಿಕ್ಲೆಗೆ ಗೊತ್ತು ನೆನಪ ನೋಡಂದಿಜ್ಜಿ ಈ ತೋಜಂಕ ಆದುಪ್ಪು ಅದು ತಿಮ್ಮರದ ಚಟ್ನಿ ಆದುಪ್ಪು ಅಥವಾ ಮರತೇವಂತೂ ಭಾರಿ ಎಡ್ಡೆಗೆ ಬಂಜಿಡಿತಿನ ಕೂಜಾಲು ಪೋಡೊಂಡ ಆಟಿಡು ಒಂಜಿ ಮರತೇವುದ ಪತ್ರಡ್ಡೆ ಮನ್ಪೋಡು ಒಂದು ಪನ್ಪೇರು ದುಂಬುದ ಕೊಲು ಐಕೆ ಅನ್ ಮನಿಂದು ಬಡಪತ್ತದ ತಿಂಗೋಲು ದೇನ ಬೆನೆರ ಆಪುಜಿ ದಿನ ನೂಕುನೆ ಬಾರಿ ಬಂಗಾಡು ಅಂದು ಬಕ್ಕ ಅನಿಷ್ಟದಾಯ ಪಂಡೆ ಪಂಡ ಈ ಆಟಿದ ತಿಂಗೊಲುಡು ಸೀಕ್ ಜಾಸ್ತಿಗೆ ದಾಯ ಸೀಕ್ ಜಾಸ್ತಿ ಅಂದು ನಾನು ಬೊಕ್ಕ ಪನ್ಪೇನು ಈ ಸೀಕ ಸಂಕಟ ಇತ್ತಿನ ಅರ್ಧಂದು ಅವನ ಅನಿಷ್ಟದ ತಿಂಗೋಲು ಒಂದು ಪನ್ಪೇನು ಸೊ ಈತ ಬಡಪತ್ತ ಅನಿಷ್ಟ ಪೂರ ಇತ್ತಿನ ಪೊರ್ತುಗು ಏರಾಂಡಲ ಒಂಜಿ ಬಿನ್ನೆ ಬತ್ತೆ ಪಂಡುಂಡ ದಾದ ಮಂತುಂದಿತ್ತೇರು ದುಂಬುದ ಕೊಲು ನೂಕಡ್ಡೆ ಮಂತದು ನೂಕಡ್ಡೆ ನಿಕ್ಲೆ ಒತ್ತುಪ್ಪು ಸೇಮೆ ನೂಕಡ್ಡೆ ಮಂತದು ಅವನು ನೂಕೊಂದಿತ್ತೇರಿಗೆ ಬಿನ್ನೆಂಡ ಅಪ್ಪ ಬಿನ್ನಾಗ್ಲ ಗೊತ್ತ ಒಂದಿತ್ತನಿಗೆ ಏನ ನೀನು ನೂಕೊಂದು ಉಲ್ಲೇರು ಮೊಕೊಲು ಇಲ್ಲಾರ್ದು ಮಂಡದು ದಂಡ ಆತು ಬಂಗ ತಿನಿಯರ್ನೇ ಬಂಗಪ್ಪನಿಗೆ ಬಿನ್ನೆರೆ ಪಾಂಡು ಬಕಲಕ್ಲ ಬಂಗ నేను ಪೂರ ದಾಯ ಪನ್ಪೆ ಪಂಡ ಆಟಿದ ಮಡಿಪು ಮನ್ಪುನ ದುಂಬುಡು ನಮ್ಮ ಫಸ್ಟ್ ಒಂಜಿ ಪರಿಚಯ ದೆತ್ತು ನೋಡು ಆಟಿದ ಬಕ ಇನಿ ಆಟಿದ ಅಮಾವಾಸ್ಯೆ ಪೂರೆಗ್ಲ ಗೊತ್ತುಂಡು ನಮ್ಮ ತಾಳದ ಮರದ ಕೆತ್ತದ ಕಷಾಯ ಮಂತು ಪರ್ಪ ದಾಯ ಪರ್ಪ ಅಂದಿಟ್ಟು ಏತು ಅರ್ಥ ಜಿಂಜಿದನು ಪನ್ನಂಡ ಸೂರ್ಯ ಬರ್ಪುನ ದುಂಬುಡು ಕೋರಿ ಕೆಲೆಪುನ ದುಂಬುಡು ಪಾಲದ ಮರಕು ಪೋದು ಕಲ್ಲಡು ಕೆತ್ತದು ಅವೇನು ಕಷಾಯ ಮಂತದು ನಮ್ಮ ಪರ್ಪ ದಾಯ ಪಂಡ ಈ ಆಟಿದ ಅಮಾವಾಸ್ಯೆ ದಿನಟ್ಟು ಪಾಲದ ಮರಟಿಗೆ ಸೂರ್ಯ ಬರ್ಪುನ ಕೋರಿ ಕೆಲೆಪುನ ದುಂಬುಡು ಒಂಜಿ ಸಾರತ ಒಂಜಿ ಮರ್ದು ಸೇರಿದು ಪುನಿಗೆ ಆಮೇಲೆ ಓಲಾಂಡಲ ನಮ್ಮ ಪರ್ಯ ಪಂಡ ಒಂಜಿ ವರ್ಷ ನಮಕ್ ಸೀಕು ಬರ್ಪುಜಿಗೆ ಐಕೋಳ ಆ ನಂಬಿಕೆಗೋಸ್ಕರ ನಮ್ಮ ಇತ್ತೆಲ ನಮ್ಮ ತುಳುವೇರು ಮಂತಿನ ಆಚರಣೆ ಇನಿಲ ಕೊನೊಂದುಲ್ಲ ಒಂದು ಒಂಜಿ ಆಟಿದ ಅಮಾವಾಸ್ಯೆ ಒಂದು ನನ್ನ ಆಟಿದ ಕ್ರಮದ ಬಗ್ಗೆ ಒಂಚೂರು ವಿಚಾರಣೆ ಮನ್ಪುಗ ನಮ್ಮ ಕಾಯರ್ದ ಕೋಲು ಕಂಡಗು ಊರು ಕಾಯರ್ದ ಕೋಲು ಕಂಡಗು ಊರುಗ ಅನ್ಪಿದ್ದು
ದಾಯಪಂಡ ಈ ಆಟಿ ತಿಂಗಳು ಬುಲೆ ಬರ್ಪು ನಂಚಿನ ತಿಂಗಳು. ಈ ಬುಲೆ ಬತ್ತಿನ ಪಗ ಪೂರ ಈ ಕೀಟ ಮೃಗ ಪಕ್ಷಿ ಬತ್ತದ ಆ ಬುಲೆನು ಪೂರ ತಿಂದದ ಹಾಲು ಮಂತೊಂದಿತ್ತನಿಗೆ. ಇಂದೇನ ಹಾಲು ಆಯರ ಬಲ್ಲಿ ಪಂಡದು ದುಂಬುದ ತುಳುವೇರು ಪೊರ್ಲೊಡೆ ಐಕ ಕಾಯರ್ದ ಕೋರುದು ಇದು ಕಂಡಡು ಅನ್ನು ಪೋಡಿದು ಪೋಪುಲಕನೆ ಮಂತೊಂದಿತ್ತೇರು. ಅಂಚೆನೆ ತುಳುವೇರ್ನ ದಡಂಜಿ ನಂಬಿಕೆದಾದ ಪಂಡ ಬಲೀಂದ್ರೆ ಈ ತುಳುನಾಡುಗು ಆಟಿದ ತಿಂಗಳು ಅಪ್ಪೆಲ್ಲ ಅಜ್ಜಿಲ್ನ ಕಡುಪುರುವೆರಿಗೆ ಕಡುಪುರ್ನಾಗ ಪನ್ಪೆರಿಗೆ ಪರ್ಬದ ಪೊರ್ತುಡು ಯಾನು ಒಟ್ಟೆ ಓಡುಡು ಒಚ್ಚೊಂದು ಯಾನು ಬರ್ಪೆ ಪನ್ಪುನ ಒಂಜಿ ಭಾಷೆನ ಕೊರ್ಪೆರಿಗೆ ದಾಯ ಪನ್ಪೆರಂಡ ದೀಪಾವಳಿ ನಿಮಗೆ ಗೊತ್ತು ಬಲಿಪಾಂಡೆ ನಿಗಳು ಪರ್ಬದ ಟೈಮ್ ಮನ್ಪೋರು ಆಟಿಡು ಅಪ್ಪೆನ ಅಜ್ಜಿನ ಕಡುಪುರ್ನ ಯಾನು ಪರ್ಬದ ಪೊರ್ತುಗು ಬರ್ಪೆ ಪನ್ಪುನ ಒಂಜಿ ನಂಬಿಕೆಲ್ಲ ತುಳುವೆರಡ ಉಂಡು. ನನ್ನೊಂಜಿ ವಿಚಾರ ನಮ್ಮ ಆಟಿದ ಬಗೆಟದಾದ ಪನ್ಪುನಂಡ ಆಟಿಡು ಬರ್ಸ ಬತ್ತಂಡ ಪುಚ್ಚ ಪುನಲ ಪಿದೆದಿಯರ ಪುಜಿಗೆ ದೊಂಬು ಬತ್ತಂಡ ಆನೆದ ಬೆರಿ ಪುಡವು ಪನ್ಪೇರು ಇಂದು ದಾಯ ಪನ್ಪೇರು ಪಂಡ ಕೀರಿ ಕಟ್ಟಿನ ಅಂತಿನ ಬರ್ಸಡು ಪಿದೆ ಕಾರದಿಯರ ಒಂದೆ ಬಡಪತ್ತಡು ಜೀವನ ನಡೆಸುಂಡು ಐಕಂದು ಪುಚ್ಚದ ಪುನಃ ಪಂಡ ಬರ್ಸ ಬತ್ತನ ಅವನು ಪಿದೆ ಪಡಲ್ಲ ಅದು ತಾಕತ್ತು ಪೂಜೆ ಅಂಚನೆ ದೊಂಬು ಬತ್ತಂಡ ಬೆರಿ ಪುಡವು ಆನೆದ ಬೆರಿ ಪುಡವು ಪನ್ಪೇರು ಆನೆದ ಬೆರಿ ಎಂಚ ಪುಡವನಪ್ಪ ಆತು ಚುಟಿ ಆನೆದ ಬೆರಿ ಪುಡವು ಪನ್ಪುನೇನು ಮುಟ್ಟು ಪೊಲ್ಲಿನ ಚಮ್ಮಾರಡಗೆ ನೋಡಿಗೆ ಆಟಿದ ದೊಂಬು ಎಂಚ ಉಂಡು ಪಂದು ಆಯೆ ಪನ್ಪೆಗೆ ಇಂಚ ಬರ್ಪುನ ದೊಂಬುರ್ದುಲ್ಲ ಚುಟಿ ದೊಂಬು ಆಟಿಡಿತ್ತಿನ ದೊಂಬು ಇಟ್ಟು ಮಾತ್ರ ಮುಟ್ಟುದ ಚರ್ಮನ ಸರಿ ನುಂಗಾಯರಾಪುನು ಅನ್ಪಿರಿಗೆ ಐಕ್ ದುಂಬುದ ಕೊಲು ಬರ್ಸ ಬತ್ತನ ಪುಚ್ಚದ ಪುನಪಿದೆಯರ ಪುಜಿ ಅಂಚೆನೆ ದೊಂಬು ಬತ್ತನ ಆನದ ಬೆರಿ ಪುಡವು ಪನ್ಪುನ ಪಾತೆರ ಪನೊಂದಿತ್ತೇನು. ನನ್ನ ಒಂಜಿ ಕ್ರಮದಾದ ಪಂಡ ಆಟಿ ಬತ್ತಿ ಪೆಟ್ಟಿಗೆ ಒಂಜಿ ಅಟ್ಟನು ನಮ್ಮ ಸ್ವಚ್ಛ ಮನ್ಪುನಂಚಿನ ದಾದ ಪಂಡ ಇತ್ತಿನ ಪೂರ ಕಜಲೆನು ಪೂರ ಪಿದಾಯಿ ಪಾಡ್ನಂಚಿನ ಪದ್ಧತಿಲ್ಲ ತುಳುವರೆ ನಮಗೆ ಕಲ್ಪಾದು ಕೊಡ್ತೀರಿ. ಆಟಿಡು ಬರ್ಸ ಮಿನಿ ಬತ್ತನು ಪನ್ನಂಡ ಆಟಿಡು ಬರ್ಸ ಬತ್ತಂಡ ಪಿದಾಯಿ ಕಾರ್ದಿಯರ ಪೂಜೆ ಅಂಚೆನೆ ಆಟಿಡು ತೆಡಿಲು ಬತ್ತಂಡ ಅಟ್ಟ ಪೊಲಿಯುಗೆ ಸೋನಡು ತೆಡಿಲು ಬತ್ತಂಡ ಸೊಂಟ ಪೊಲಿಯುಗೆ ಇಂದು ದಾಯ ಪಂತೇರು ತುಂಬುದ ಕುಲು ಪನ್ನಂಡ ಆಟಿಡು ಓಲಾಂಡಲ ನಿಕ್ಲೆಗೆ ತೆಡಿಲು ಬತ್ತನು ಪಂಡ ಭೂಮಿ ಅದರದು ಬೊಲೆ ಬತ್ತದು ಆ ಬಾರು ಜಿಂಜಿದು ಅರಿತ ಮೂಟೆನ ಅಟ್ಟಡು ಪಾರ್ದು ಅವಿನ ತಾಂಗೊಂಡೆ ಆ ಒಂದೇ ಅಟ್ಟ ಪೊಲಿದು ಬೂರು ಒಂದರ್ಥ ಅವೇ ಸೋನಡು ತೆಡಿಲು ಬತ್ತಂಡ ಸೋನಡು ತೆಡಿಲು ಬತ್ತಂಡ ಬೈದಿನ ಬುಲೆ ನಾಶ ಅದು ಅವು ಬೆನ್ನದು ಆಯ್ನ ಸೊಂಟ ಪೊಲಿ ಒಂದಿತ್ತನಿಗೆ ಇಂದು ಒಂಜಿ ವಿಚಾರ ಒಂಜಿ ಆಟಿದ ತಿಂಗಳು ಮನ್ಪುನಂಚಿನ ಒಂಜಿ ವಿಷಯ. ನನ್ನೊಂಜಿ ದಾದ ವಿಷಯ ಪನ್ನಂಡ ಆಟಿಡು ಪನ್ಪೇರು ಮರ್ಮಲೆನ ಒಂಜಿ ಮಾಮಿಲ್ಲಡು ಕುಲ್ಲೇರ ಬಲ್ಲಿ ಮಾಮಿನ ಕಣ್ಣು ಪುಡಾವುಂಡು ಅಂತ ಒಂದು ವೈಜ್ಞಾನಿಕವಾದ ಎಂಕಲು ತೂಂಡ ಪಂಡ ಇತ್ತದ ಕಾಲಗ ಎಂಕಲು ತೂಂಡು ಪಂಡ ಈ ಸಂತಾನ ಕ್ರಿಯೆ ಆಯರ ಬಲ್ಲಿ ಆಂಡು ಪಂಡ ಒರ್ಮ ತಿಂಗಳೊಡ್ದು ಬಕ್ಕ ಆ ಬೆಚ್ಚದ ತಿಂಗಳೊಡು ಆಲು ಪೆದ್ದೊಡಾಪುಂಡು ನೀರಿಜ್ಜನ ಪೊರ್ತುಡು ಅಲ್ಲಿ ಪೆದ್ದೊಡಾಪುನು ಪನ್ಪುನ ಒಂಜಿ ಕಾರಣಗೋಸ್ಕರ ನಾಮ ಆಕಲಿನ ಒಂಜಿ ಅಪ್ಪೆಲ್ಲೆಡ ಗಡಪುನ ಒಂದು ವೈಜ್ಞಾನಿಕ ಅಂಡ ತುಳುವೇರು ದಾದ ಪನ್ಪೇರು ಪಂಡ ಒಂಜಿ ವೇಳೆ ಮಾಮಿ ಮರ್ಮಲೆನು ಆಟಿಡು ಕಡುಪಿದ ಆ ಮಾಮಿನ ಕಣ್ಣು ಪುಡವನು ಪನ್ಪೇರು ಮರ್ಮಲಿನ ದಾಯ ಕಡುಪುರುವೇರ ಪಂಡ ಕಂಡನಿಲ್ಲದ ಬಂಗ ಮರ್ಮಲಿಗೆ ಒತ್ತಾಯರ ಬೆಲ್ಲಿ ದಯ ಪಂಡ ಆ ತಾಯ್ಮಡು ಆ ಸಮಯ ಪೊರ್ತುಡು ತಿನಿಯರೆ ಸರಿ ಬಂಜಿಗು ಪೂಜಿ ಮರ್ಮಲಿಗೆ ಅವು ಒತ್ತಾಯರ ಬಲ್ಲಿ ಪಂದ ಅಲ್ಲೇನು ಅಪ್ಪೇ ಕಡುಪುರು ಹೊಂದಿತ್ತರು ನಡ್ಕ ಕುಡೊಂಜಿ ಸಹ ನಮ್ಮ ಬದ್ದಿತ್ತಿಡು ತೂಂಡ ಮಿನಿ ಈ ಆಟಿ ತಿಂಗಳು ಕಂಡದ ಬೆನ್ನಿ ಮನ್ಪುನ ಪೊರ್ತು ಬೆನ್ನಿಡಿ ಏತು ಕೆಲಸ ಕಂಡೆತ್ತಿನಕ್ಲೆ ಗೊತ್ತುಪ್ಪು ದುಮ್ಮುದ ಮಾಮಿಯಲ್ಲೂ ದಾದ ಮಂತೊಂದಿತ್ತೇರಂಡ ಕಂಡಡ ಬೆನ್ಪುನಕ್ಲೆಗ್ ಅಡಿಗೆ ಮನ್ಪುನ ಕೆಲಸನು ಮಾಮಿಯಲ್ಲೂ ಮಂತೊಂದಿತ್ತೀರ ಮರ್ಮಲೆನು ಬೆನ್ನಿ ಕಡುಪುರು ಹೊಂದಿತ್ತೇರು ಈ ಬೆನ್ನಿದ ಬಂಗ ಬೊರ್ಚಿ ಪಂದು ಅಪ್ಪೆಲ್ಲದ ಕುಲದಾದ ಮಂತೊಂದಿತ್ತೇರು ಮರ್ಮಲೆನು ಮಗಲೇನು ನನ್ನ ಇಲ್ಲಗ ಲೆತೊಂದು ಗರ್ಪುನ ಒಂಜಿ ಪದ್ಧತಿಯನ್ನು ಮಂತೊಂದಿತ್ತೇರು ಈ ರೀತಿಡು ಒಂಜಿ ಅಕ್ಲೇನೊಂಜಿ ಪೊನ್ನು ಜೋಕುಲೇನೊಂಜಿ ಮರ್ಮಲೆನ ರಕ್ಷಣೆ ಮಂತೊಂದಿತ್ತೇರು. ನನ್ನದಾದ ಪನೋಡು ಪಂಡ ಆಟಿಡು ಒಂಜಿ ಮಾರಿ ಗಿಡ ಪುನ್ನಂಚಿನ ಆಟಿ ಕಲೆಂಜೆ ಉಂಟು ನಿಕ್ಲೆ ಪೂರ ಗೊತ್ತುಪ್ಪು ದಯವಂಡ ಆಟಿದ ಟೈಮ್ ಪೊರ್ತುಡು ದೈವಾರಾಧನೆ ಮನ್ಪುನಂಚಿನ ಕ್ರಮ ಇಜ್ಜಿ ದೈವಲು ಪೂರ ಗಟ್ಟಗ ಪೂಪುನು ಪನ್ಪುನ ಒಂಜಿ ನಂಬಿಕೆ ಉಂಡು. ಈ ದೈವಲಾಂಡ ಗಟ್ಟಗ ಪೋಯಿನ ಪೊರ್ತುಡು ಪೂರ ಸೀಕುಲು ಊರುಗು ಬತ್ತು ಸೇರುನಿಗೆ
ಈ ಊರುಡು ಬತ್ತಿನ ಸೀಕರದು ಜನಕ್ಲೇನು ಒಂಜಿ ರಕ್ಷಣೆ ಮನ್ಪಡ ದೇವೇರಿ ಒಂಜಿ ಆಟಿ ಕಲೆಂಜನ ಕಡಪುರೊಂದಿತ್ತೇರಿ. ಈ ಆಟಿ ಕಲೆಂಜೆ ಇಲ್ಲಡ ಪೋದು ಇತ್ತಿನ ಇಲ್ಲಡಿತ್ತಿನ ಪೂರ ಸೀಕ್ ಸಂಕಟನ ಪೂರ ಪತ್ತೊಂದು ಪಡ್ಡಾಯದ ಕಡಲು ಕೊಂದು ಬುಡೊಂದಿತ್ತೇರಿಗೆ. ಸೊ ಇದು ದಾಯನು ಪನೊಂದುಲ್ಲೆ ಬಣ್ಣದ ನಮ್ಮ ಇತ್ತದ ಆಟಿಡ ಒಂಜಿ ದಿನ ನಮ್ಮ ಒಂಜಿ ಖಾಲಿ ಒಂಜಿ ಕ್ರಮಕ ಮಂತದ ಪೋಪುನ ಒಂಜಿ ಆಯರ ಬಲ್ಲಿ ದಾಯಪಂಡ ಜೋಕ್ಲೆಗ್ ಐತ ಅರಿವು ಬೋಡು ದಾಯ ದುಂಬುದಕೊಲು ಇಂಚಿನ ಒಂಜಿ ಪದ್ಧತಿನ ಕನಿದೇರು ಪನ್ಪುನ ಒಂಜಿ ಜೋಕ್ಲೆಗ್ ಒಂಜಿ ಮಂಡೆಡು ಬೋಡು ಐಕಾಸ್ಗೋಸ್ಕರ ನಮ್ಮ ಇಂಚಿನ ಆಟಿದೊಂಜಿ ದಿನನು ನಮ್ಮ ಏಪಲ ಒಂಜಿ ಮನ್ಪುನ ಕ್ರಮನು ನಮ್ಮ ಕಾಲೇಜಿನ ಆಡು ಶಾಲೆಡ ಆಡಿತು ಪೂರ ದೀಪೆ ದಾಯಪಂಡ ಇಲ್ಲಡಿ ಏರ್ಲ ಮನ್ಪುಜೇರು ನಿಕ್ಲೆ ಪೂರ ಗೊತ್ತುಪು ಆಟಿದ ತೆನಸು ಬನ್ನಾಗ ನಾನಾ ನಮ್ಮ ತೆನಸು ಬರ್ಪುನು ಇತ್ತ ಪೂರ ಉಪ್ಪುನು ಅಪ್ಪೆ ಮಗೆ ಬಕ ಜೋಕುಲು ಇತೇ ಉಪ್ಪುನು ಪರಬೇರೆ ಪೂರ ಏರ್ಲ ಇಜ್ಜೇರು ನಿಕ್ಲೆ ಗೊತ್ತುಪು ಅಂಜಾದಿ ಪುರ ನೇನು ಏರು ಮಂತದು ಕುಲ್ಲುನು ಪಂಡದು ಇತ್ತದ ಇವಾ ಪುಂಜೋಲ್ಲ ಮಂತ್ರಿ ಐಕ್ ಜೋಕ್ಲಿಗೆ ಒಂಜಿ ಅರಿವು ಮುಟ್ಟೋಡು ಪಂಡದು ಈ ಥರ ಒಂಜಿ ಸಂಗಡು ಶಾಲೆಡು ಕಾಲೇಜಿಡು ನಮ್ಮ ಮಂತೊನ್ನ ಈತು ಪಂಡದು ಎನ್ನ ರಡ್ಡು ಪಾತ್ರೆಗು ಮುಗಿಲ್ದ ಚುಕ್ಕೆ ದೀಪೆ ಸೋಲ್ಮೇಲೆ. ತುಳುನಾಡು ಬ್ರಹ್ಮೇರ್ನ ಸೃಷ್ಟಿದ ನಾಡು. ಈ ತುಳುವೇರ್ನ ಮೂಲ ಕಸಬು ಬೆಣ್ಣಿ ಪಂಡ ಬೇಸಾಯ. ತುಳುವೇರು ಹಲವಾರು ವರ್ಷದಿಂಚ ಈ ಒಂಜಿ ಪ್ರದೇಶಡು ಬೆನ್ನಿದ ಕೃಷಿ ಮಲ್ಪನ ಮುಖಾಂತರ ಅಕ್ಲನ ಜೀವನ ಪದ್ಧತಿನ ಸುಧಾರಿಸದಂತೇರು. ತುಳುವೇರ್ನ ಸುರುತ ತಿಂಗಳು ಪಗ್ಗು ಎಂಚಿನ ಪನಪನ ಕಡೆಯದ ತಿಂಗಳು ಸುಗ್ಗಿ. ಈ ಪಗ್ಗುದ ಸುಗ್ಗಿದ ಈ ಒಂಜಿ ಪದರಾಡು ತಿಂಗಳು ನಮ್ಮ ಜನವರಿದು ಡಿಸೆಂಬರ್ ಎಂಚಿನ ಪನಪನ ಈ ಒಂಜಿ ಮಾತ ತಿಂಗುಲ್ಲ ನಮ್ಮ ತುಳುವೇರ್ನ ಜೀವನಡು ಬಹಳ ಮುಖ್ಯವಾಯಿನ ತಿಂಗಳು ಪನಲಿ ದಯಪಂಡ ಬೆತೆ ಬೇತೆ ತಿಂಗಳು ಬೆತೆ ಬೇತೆ ಕಾರ್ಯಕ್ರಮ ಅಂಚನೆ ಪದ್ಧತಿ ಎಂಚಿನ ಆಚರಣೆ ಎಂಚಿನ ಐನು ಮಾತ ದುಂಬು ತಿಂಚ ನಮ್ಮ ತುಳುವೇರು ಮಲ್ತೊಂದು ಇತ್ತೇರು ಮಲ್ತೊಂದು ಐನು ಮುಂದುವರಿಸಂದು ಆಂಡಲ ಆಟಿಡು ಒಂಜಿ ಒಂಜಿ ಹಲವಾರು ಕಡೆಟ್ ಆಟಿದ ಒಂಜಿ ಕಾರ್ಯಕ್ರಮ ಆಟಿದ ಒಂಜಿ ಐತ ಮಾಹಿತಿನ ಕೊರಪುನಂಚಿನ ಕಾರ್ಯಕ್ರಮ ನಮ್ಮ ಅಲ್ಪ ಅಲ್ಪ ಒಂಜಾತ್ ಪ್ರದೇಶರು ನಡತಂದು ಬಹುಶಃ ತುಳುವೇರ್ನ ಈ ಒಂಜಿ ಜೀವನದ ಪದ್ಧತಿ ಎಂಚಿನುಂಡ ಅಕ್ನ ಆಚರಣೆ ಎಂಚಿಂಡ ಅಕ್ನ ನಂಬಿಕೆ ಎಂಚಿನುಂಡ ಅಕ್ನ ಸಂಸ್ಕೃತಿ ಎಂಚಿನುಂಡ ಇನ್ನು ಮಾತ ದುಂಬುದ ದಿನಕ್ಕೂ ಕೊರ್ಪುನಂಚಿನ ವ್ಯವಸ್ಥೆನ ಅಲ್ಪಲ್ಪ ಬೇತೆ ಬೇತೆ ಸಂಘ ಸಂಸ್ಥೆಯಲ್ಲಿ ಮಂತದಿಲ್ಲ. ನಮ್ಮ ಈ ಒಂಜಿ ತುಳುತ ಆಡಿದ ಒಂಜಿ ಕೆಲವೊಂಜಿ ವಿಶೇಷ ಪಂಡ ಇಚ್ಛಪಡೆ ದಯಪಂಡ ನಮ್ಮ ತುಳುವೇರು ಆಟಿನ ದಾಯಿ ಆಚರಣೆ ಮಲ್ತೀರು ಪಂಡ ಆಟಿದ ತಿಂಗಳು ಟೀಚರ್ ಪಂಡೆ ಮಸ್ತ್ ಕಷ್ಟದ ತಿಂಗಳು ದಾಯಿ ಕಷ್ಟದ ತಿಂಗಳು ಪಂಡ ತುಳುವೇರು ಮೂಜಿ ಕೃಷಿ ಬುಳ್ಳೇನು ಮಂತಂದಿಲ್ಲ ಎಣ್ಣೆಲು ಸುಗ್ಗಿ ಬೊಕ್ಕ ಕೊಳ್ಳಕ್ಕೆ ಪನ್ಪಿನ ಈ ಮೂಜಿ ಬೆನ್ನಿನ ಬೆನ್ಪಾದ ಬೆನ್ನಂತೇರು ಎಣ್ಣೆಲ್ದ ಈ ಒಂಜಿ ಮಾತ ಬುಲೇನು ಮುಗಿತದು ಈ ಒಂಜಿ ಆಟಿದ ತಿಂಗಳು ಅಕ್ಲೆಗೆ ಒವ್ವೇ ಒಂಜಿ ಕೆಲಸ ಕಾರ್ಯಗಳು ಒಪ್ಪುಜಿ ದಯಪಂಡ ಎನ್ನೆಲ್ದ ಈ ಒಂಜಿ ಬುಳೆ ಆಯಿ ಬೊಕ್ಕ ಅಕ್ಲೆಗೆ ಅವು ಬಾರು ಬರೋಡಂಡ ಸಾಧಾರಣ ಆಗಸ್ಟ್ ತಿಂಗಳು ಎಂಡಿಗೆ ಈ ಒಂಜಿ ನಮ್ಗೆ ಐ ಬುಳೆ ಕೈಗೆ ಬರ್ಪನಂಚಿನ ಪೊರ್ತು ಆಟಿದ ತಿಂಗಳು ಒಂಜಿ ವರ್ಷಡು ಮೂಜಿ ಬುಲೆಟ್ ಎಂಚಿನ ನಮ್ಮ ಬೆನ್ನಿದ ಅರಿನು ಅಟ್ಟೋಡು ದುಂಬು ಮುಡಿ ಕಟ್ಟದು ದೀತನಂಚಿನ ಆ ಒಂಜಿ ಮಾತ ಅರಿ ಆಟಿದ ತಿಂಗಳು ಸಾಧಾರಣ ಮಾತ ಖಾಲಿಯಾದ ಜನಕ್ಲೆಗೆ ಉಂಡ್ರೆ ತಿಂದ್ರೆ ಮಸ್ತ್ ಕಷ್ಟ ತಿಂಗಳು ಆಟಿದ ತಿಂಗಳು ನಮ್ಮ ಬೈತ ಬಾರ್ ಪಂಡ ಬೈತ ಬಾರನ್ನು ಐನು ಮಿಲ್ಲು ಕೊಡ್ದು ಐನು ಅರಿಮಂತದು ನಮ್ಮ ಅಟ್ಟೋಡು ದೀಪನಂಚಿನ ಸಂಪ್ರದಾಯ ನಮ್ಮ ಪಿರಾಕಡಿತ್ತು ಆ ಒಂಜಿ ಬಾರದ ಅರಿತ ವನಸ್ಸು ನಮ್ಮ ಮನಪುನಂಚಿನ ಒಂಜಿ ತಿಂಗಳು ಪಂಡ ಆಟಿ ಬಹುಶಃ ಹೆಚ್ಚಿನಕ್ಲೆ ನಂಗೆ ಹಿರಿಯರ್ನಕ್ಲೆ ಮಾತ್ರ ಗೊತ್ತುಪ್ಪ ಅಂದ್ರೆ ಕಿರಿಯರ್ನಕ್ಲೆಗೆ ನೆತ ವಿಷಯ ಗೊತ್ತುಪ್ಪ ಅಂದು ದಯಪಂಡ ನಮ್ಮ ಇನ್ನಿಗೆ ನಂಗೆ ಬೊಡಿತನಾತ್ ಉದ್ಯೋಗ ಉಂಡು ವ್ಯವಸ್ಥೆ ಉಂಡು ಆರ್ಥಿಕವಾದ ನಮ್ಮ ಒಂಚೂರು ಪ್ರಬಲರಾದ ದುಮ್ಮುದಿನೊಟ್ಟು ಕೇವಲ ಒವೇ ಒಂಜಿ ಅಕ್ಲೆಗೆ ಪಿದೈದ ಕೆಲಸನ ಕೇವಲ ಕೆಲವೇ ಒಂಜಿ ಕಂಪನಿಲಿ ಮಾತ್ರ ತಿನ್ನದಾತ್ರ ಅಕ್ಲೆಗೆ ಆ ಒಂಜಿ ತಿಂಗಳು ಕಷ್ಟವಾಯಿನ ತಿಂಗಳು ಐದಾದ್ರ ಒಂಜಿ ಆಟಿದ ಒಂಜಿ ತಿಂಗಳು ನಮ್ಮ ಪ್ರಕೃತಿಡು ಸಹಜವಾದ ತಿಕ್ಕುನಂಚಿನ ಎಂಚಿನ ಫಲವಸ್ತು ಅದು ಪರ ಇಂಚಿನ ಅಂಡ ಒಂಜಿ ಸೊಪ್ಪು ತರಕಾರಿ ಅತ್ತಂಡ ಪೆಲ್ತರಿ ಅಂಚಿನ ಬೇತೆ ಬೇತೆ ಒಂಜಿ ನಮ್ಮ ಆಹಾರ ಪದ್ಧತಿಗೆ ಐನು ತಿನ್ಪುನಂಚಿನ ನಂಗೆ ಒಂಜಿ ತಿಂಗಳು ಪಂಡ ಆಟಿ ತಿಂಗಳು
ಅಂಡ ಇನಿ ಕಾಲ ಬದಲಾದಲು ನಮ್ಮ ಔದ್ಯೋಗಿಕ ಕ್ರಾಂತಿರು ಅತನಿ ನಮ್ಮ ಬೇತೆ ಬೇತೆ ಉದ್ಯಮಗಳು ಈ ಒಂಜಿ ಜಿಲ್ಲೆಡ್ ಬತ್ತಿನದಾತ್ರ ನಮ್ಮ ಬೇಸಾಯನ ಮಲ್ಪನಂಚಿನ ಜನಕ್ಕುಲು ಮಸ್ತ್ ಕಮ್ಮಿ ಇಲ್ಲೇರು ಕರಿನ ಕೊರೋನಾ ಸಂದರ್ಭಡು ಮಾತ್ರ ಕೆಲವೊಂಜಿ ಪಡಿಲು ಬುಡ್ದಂಚಿನ ಒಂಜಿ ಕಂಡೊಲೆನು ಬೆಂದು ಒಂಜಿ ವ್ಯವಸ್ಥೆ ಬತ್ತಿನತಂದೆ ಇನಿ ಎತೋ ಒಂಜಿ ತಿಗಿಟ್ಟು ನಮ್ಮ ಕಂಡೋಲು ಅವು ಪಡಿಲು ಬುರ್ದು ಐತ ಬುಳೆಪೋಂದಂಚಿನ ಒಂಜಿ ಸ್ಥಿತಿಗೆ ನಮ್ಮ ಬೈದ ಕೆಲವೊಂಜಿ ಸಂಸ್ಥೆಲು ಇನಿಲ್ಲ ಪಾರು ಪಡಿಲು ಬುಡ್ದಂಚಿನ ಕಂಡೊಲೇನು ಆಯ್ಕೆ ಮಲ್ತದ್ದು ಅಕಲು ಬುಳೆಪೋಂಚಿನ ಒಂಜಿ ಕೆಲಸನು ಬಹುಶಃ ಮಲ್ತೊಂದಿಲ್ಲ ಅನ್ಯದ ಹತ್ರ ನಮ್ಮ ಈ ಒಂಜಿ ತುಳುನಾಡ ಸಂಸ್ಕೃತಿ ಒರಿಯೋಡು ನಮ್ಮ ಬೇಸಾಯ ಪದ್ಧತಿ ಒರಿಯೋಡು ಪನ್ಪಿನ ಒಂಜಿಯನ್ನ ಆಶಯ ಅದರೊಟ್ಟಿಗೆ ನಮ್ಮ ಆಟೆ ತಿಂಗಳು ಬೇತೆ ಬೇತೆ ಒಂಜಿ ಸಂಪ್ರದಾಯ ಮಲ್ತೊಂದಲ್ಲ ಆ ಟೀಚರ್ ಪಂಡೀರ್ ಮಸ್ತ್ ಇಂಚಿನ ಕಾರ್ಯಕ್ರಮ ಮಲ್ಪೋನು ನಮ್ಮ ಆಟಿಡು ಕೊಡೊಂಜಿ ಆರೊಂಜಿ ಅನ್ನ ಬುಡ್ನೇನು ಒಂಜಿ ಮಾತು ಅನ್ನ ಪಂಡ ಇಚ್ಛೆ ಪಡಪೆ ಆಟಿದ ತಿಂಗಳು ನಮ್ಮ ಸೈತ್ ನಕ್ಲಿಗೆ ಒಂಜಿ ಮದ್ಮೆ ಮಲ್ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಪಿರಾಕದ ಇಂಚ ಒಂಜಿ ಬೈದನ್ನ ಕಾರ್ಯಕ್ರಮ ಇನಿ ನಮ್ಮ ಜೋಕ್ಲಡ ಸೈತ್ ನಕ್ಲಿಗೆ ಮದ್ಮೆ ಮಲ್ಪೋಡು ಬಂಡುಂಡ ಅಕ್ಲು ಎನ್ನಿಯರು ಇಂದು ಜೋಯ್ತು ನಕ್ಲಿಗೆ ಮುಲು ಪೊಣ್ಣುಲು ದಿಕ್ಕುಜು ಆನ್ಲ ದಿಕ್ಕುಜು ಬೊಕ ಸೈತ್ ನಕ್ಲಿ ನಮ್ಮ ಉಲ್ತಿದ್ದು ಪೊಣ್ಣು ಅನ್ನ ನಾಡು ನೀನು ಅಂಡ ನಮ್ಮ ಹಿರಿಯಕ್ಲು ದಾಯ ಮಲ್ತಿದೇರು ಪಂಡ ಜವನ ಆಟಿಗೆಡು ನಮ್ಮನ ಬುಡ್ದು ಪೋಯಿನ ಆನು ಪೊಣ್ಣು ಹೆಚ್ಚಿತ್ತಂಡ ಅಕ್ಲಿಗೆ ಸದ್ಗತಿ ದಿಕ್ಕೂಡ ಮೋಕ್ಷ ದಿಕ್ಕೂಡ ಪನ್ಪುನ ಒಂಜಿ ಅತನ ಅಕ್ಲೆನ ದೋಷ ನಂಗೆ ನಮ್ಮ ಕುಟುಂಬಕ್ಕೂ ಬರ್ಪುಂಡು ಪನ್ಪಿನ ಒಂಜಿ ಉದ್ದೇಶಡು ಅಕ್ಲಿಗೆ ಸೈತ್ ನಕ್ಲಿಗೆ ಮದ್ಮೆ ಮನ್ಪುನಂಚಿನ ತಿಂಗಳು ಪಂಡ ಈ ಆಟಿ ತಿಂಗಳು ಅವಲ ಇನಿತ ನಮ್ಮ ದಿನೊಟ್ಟು ಎಂಚ ಆನ ಪೊನ್ನುಲೇನು ಪೊನ್ನನ ತೂದು ವ್ಯವಸ್ಥಿತವಾದ ಕರಿಮಣಿ ಸೀರೆ ಎಂಚಿನ ನಿಶ್ಚಯ ಅಂಚಿನ ಮಾತ ಮತ್ತು ಅಂಚನೆ ಒಂಜಿ ಆಟಿ ತಿಂಗಳು ಆನನ ಇಲ್ಲಾಡು ಬತ್ತಿದು ಪೊಣ್ಣು ಪಾಲ್ದಕ್ಕಲು ಅಕ್ಲ ಮಾತ ಕರಿಮಣಿ ಸೀರೆ ಅಂಚಿನ ಮಾತ ನೆನ್ಲ ಒಂಜಿ ಇಂದು ಮಂತದ್ದು ಅಟ್ಟಾಗ ಕಟ್ಟುನಂಚಿನ ಸಂಪ್ರದಾಯ ನಮ್ಮ ಇನಿಲ್ಲ ಕೆಲವೊಂಜಿ ಇಲ್ಲಾಡ್ ನಂಗೆ ತೂಪುನಂಚಿನ ತೂಯರೆ ಸಾಧ್ಯ ಬಹುಶಃ ಇದು ಮಾತ ಇತ್ತೆ ಕಡಿಮೆ ಒಂದು ದಯಪಂಡ ನಮ್ಮ ದುಂಬುದ ಪಿರಾಕದ ಎಂಚಿನ ಸಂಪ್ರದಾಯ ಉಂಡ ಸಂಸ್ಕೃತಿಗೆ ಎಂಚಿನ ಉಂಡ ಐನು ದುಂಬುದ ದಿನೊಟ್ಟು ನಮ್ಮ ಜೋಕ್ಲೆಗೆ ಐನು ಮುಟ್ಟವನಂಚಿನ ಕೆಲಸ ನಮ್ಮ ಹಿರಿಯರು ಮಲ್ಪುಡ ಪುನಃ ಅಗತ್ಯವಾದನು ದಯಪಂಡ ಇಡೀ ಈ ಒಂಜಿ ಭಾರತ ದೇಶ ಬಹಳ ಸಂಪದ್ಭರಿತವೈನಂಚಿನ ಸಂಸ್ಕೃತಿ ಪರಂಪರೆ ಬಕ ಆಚಾರ ವಿಚಾರನು ಮುಂದುವರಿಸಿನ ದೇಶ ಬಹುಶಃ ಆ ಒಂಜಿ ಸಂಸ್ಕೃತಿನ ದುಂಬುದ ಯುವ ಜನಾಂಗ ದುಂಬು ಪೋಯ್ಜಿನಂಡ ಬಹುಶಃ ನಮ್ಮ ಈ ಒಂಜಿ ದೇಶದ ನಮ್ಮ ಈ ಒಂಜಿ ನಮ್ಮ ಸಂಪ್ರದಾಯ ಎಂಚಿನಂಡ ಐಗೆ ಮಸ್ತ್ ತೊಂದರೆ ಆಪುನು ಪಂಡ ಇಚ್ಛೆ ಪಡಪೆ ದಯಪಂಡ ನಮ್ಮ ಎತೋ ಒಂಜಿ ನಮ್ಮ ಸಂಪ್ರದಾಯನು ಸಂಸ್ಕೃತಿನ ಅಂಚನೆ ನಮ್ಮ ಆಚಾರ ವಿಚಾರನು ಮದತ್ತದು ಬರೋದಿಲ್ಲ ಬಹುಶಃ ದುಂಬು ದಿನೊಟ್ಟು ಅಂಚೆ ಆಯರಬಲ್ಲಿ ನಮ್ಗೆ ಹಿರಿಯ ನಕ್ಕಲು ಎಂಚಿನ ಸಂಪ್ರದಾಯನು ಸಂಸ್ಕೃತಿನ ಕೊರತೇರ ಅವೇನು ನಮ್ಮ ಜೋಕಲಿಗೆ ಮಸ್ತ್ ಹತ್ತನಲ್ಲ ಕೆಲವೊಂಜಿ ಮುಖ್ಯವಾಯಿನಂಚಿನ ಸಂಸ್ಕೃತಿನ ನಮ್ಮ ಜೋಕಲಿಗೆ ತೆರಿಪಾಗ ಬಹುಶಃ ಈ ಒಂಜಿ ಪ್ರಾಮುಖ್ಯವಾಯಿನಂಚಿನ ಒಂಜಿ ಸಂಸ್ಕೃತಿನ ದುಂಬುದ ದಿನೊಟ್ಟು ಜೋಕಲಿ ಕೊಂಡ ಬಹುಶಃ ಅಕ್ಲನ ನಂತರದ ಜೋಕಲಿಗೆ ಅವೇನು ಕೊರಿಯರ ಸಾಧ್ಯ ಆಪುಂಡು ಆ ನೆಲೆಟ್ಟು ಆಟಿದೊಂಜಿ ಕಾರ್ಯಕ್ರಮ ಇನಿ ಬೇತೆ ಬೇತೆ ತೆನಸು ಅವು ಆಹಾರ ಪದ್ಧತಿ ನಮ್ಮ ಮಾತ್ರೆಗಳ ಬತ್ತಿನಲ್ಲಿ ಕೊರಪ ಬಹುಶಃ ದುಂಬುದ ದಿನೊಟ್ಟು ದುಂಬುದ ಕಾಲೋಡು ಅಂಚಿನ ತಿಂಡಿ ತೆನಸು ಬಹುಶಃ ಅಕಲು ಕಣ್ಣಿಡ್ಲ ತೂದುಪ್ಪೇರು ಒಂಜಿ ಇಲ್ಲಡು ಕೋರಿ ಮನಪುರಂಡ ಎತ್ತೋ ವರ್ಷಗಟ್ಲೆ ಕಾಪುಡಿಗೆ ಅಂಚಾದು ಇತ್ತೆ ಆ ಒಂಜಿ ದಾಲ ವ್ಯವಸ್ಥೆ ಇಜ್ಜಿ ನಮ್ಗೆ ಈ ಒಂಜಿ ಕಾರ್ಯಕ್ರಮ ದಾಯಿ ಮಲ್ಪ ಬಂಡ ಒಂಜಾತು ನಮ್ಮ ಮಹಿಳೆಯರು ಅಂಚಿನ ಪುರುಷರನಗಳು ಅತಂಡ ಸಂಘ ಸಂಸ್ಥೆದ ಮುಖಾಂತರ ಆಚರಣೆ ಮಲ್ತಂಡ ನಮ್ಮಲ್ಲ ಒಂಜಿ ಸಂಘಟನೆ ಅಪ್ಪ ಆ ಸಂಘಟನೆ ಆಂಡ ನಂಗೆ ಸಂಘಟನೆಗೆ ಒಂಜಿ ಶಕ್ತಿ ಬರ್ಪುಂಡು ಆ ನೆಲೆಟ್ಟು ನಮ್ಮ ಅಲ್ಪ ಕಡೆಕ್ಟ್ ಒಂಜಿ ಆಚರಣೆ ಮಲ್ತಲ್ಲ ಇಟ್ಲ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಲದಗಳು ನಿರಂತರವಾದ 15 ವರ್ಷದಿಂಚ ಈ ಒಂಜಿ ಕಾರ್ಯಕ್ರಮ ಮಲ್ತಂದುಲ್ಲೇರು ಇಟ್ಲನ ಈ ಒಂಜಿ ಕಾರ್ಯಕ್ರಮ ನಾತ್ ದುಂಬುಲ ಯಶಸ್ವಿ ಆವಡು ಬಹುಶಃ ಈ ಒಂಜಿ ಸಂಸ್ಕೃತಿನ ದುಂಬುದ ಜನಾಂಗಗೂ ತೆರಿಪೋನ ಜನ ಇಕ್ಲ ಪ್ರಾಮಾಣಿಕ ಪ್ರಯತ್ನ ನಾತ್ ಆವಡು ಪಂದು ಈ ಸಂದರ್ಭ ವಿನಂತಿ ಮಲ್ತಂದು ಮಾತೆರೆಗ್ಲ ಎನ್ನ ಉಡಾಲ್ದಿಂಜಿ ಸಲ್ಮೇಲ್ ಸಂದಾಯಿತ ಮಂತೊಂದು ಎನ್ನ ರಡ್ಡು ಪಾತೆಯನ್ನು ಅಂತವೆ ಸರ್ವೇ ಜನ ಸುಖಿನೋಭವ ಪುನಃ ಅಧ್ಯಕ್ಷರೇ ಅಂಚನೆ ಮಾತಾ ಮಲ್ಲಬಿನ್ನೆರೆ ಅಂಚನೆ ದುಂಬು ಪುನಃ ಮಾತಾ ಎನ್ನ ಮೋಕೆದ ಬಂದುಲೆ ಮಾತೆರೆಗ್ಲ ನಮಸ್ಕಾರ ಇನಿ ಆಟಿದ ಅಮಾವಾಸ್ಯೆ ಮಾತೆರ್ಲ ಕಷಾಯ ಪರಿಯರಿಂದ ಏನೊಂದುಲ್ಲೆ
ದಾಯಗೊಂದು ನಮ್ಮ ಹಿರಿಯಕ್ಕಲು ಮಲ್ತದೇರು ಪಂಡ ಈ ಆಟಿದ ಕಷಾಯ ಪಂಡ ನಮಕ್ ಒಂಜಿ ವರ್ಷದ ರೋಗ ರುಜಿನಿ ಬರ್ಪುಜಿ ಪನ್ಪಿನ ಒಂಜಿ ನಂಬಿಕೆಡ್ ಅವು ನಿಜವಾದ್ಲ ಅಂದಿಂದ ಪನೊಲಿ ದಾಯಪಂಡ ಇತ್ತೆ ನಮಕ್ ಮಸ್ತ್ ಮೆಡಿಕಲ್ ಹಾಸ್ಪಿಟಲ್ ಅವು ಒಂದು ಪೂರ ಉಂಡು ದುಂಬುದಕ್ಕಲು ಏರ್ಲ ಅಂಚಿನ ಒಂಜಿ ಹಾಸ್ಪಿಟಲ್ ಅಂಚ ಮತ್ತು ಪೋಂದಿಜ್ಜಾಂಡ್ ದಾಯಕ್ ಪಂಡ ಅಕುಲು ಎಂಚ ಪರಿಸರ ಉಪ್ಪುನ ಓ ವಸ್ತುಂಡು ಅವೇನು ಪೂರ ಅಕುಲು ತಿನ್ನೊಂದಿತ್ತೇರು ಅಂಚಾಕ್ಲಿಗೆ ಓಲ ರೋಗ ರುಜಿನಿದಲ್ಲ ಕಮ್ಮಿ ಇತ್ತುಂಡು ಮುಲ್ಪ ನಮ್ಮ ಮಹಿಳಾ ಮಂಡಳದಕ್ಲು ಮಸ್ತ್ ಒಲ್ಪೊಲ್ಪಡ್ದು ಕನತದು ದೀತೇರೆಂದು ಗೊತ್ತುಜ್ಜಿ ತಿಮಾರೆ ದೀತೇರು ಬೊಕ್ಕ ನೆಲೆ ದೀತೇರು ಕೆಲವು ಬೊಕ್ಕ ತುಂಬೆ ಅವು ಮಾತ ತುಂಬೆದ ಒಂಜಿ ದೈ ದೀತೇರು ಅವು ಮಾತ ಮೆಡಿಸನ್ದನೇ ದೈ ನಲ್ಲ ಕೆಲವು ವಸ್ತು ಉಂಡು ಅಲ್ಪ ಏರ್ಲ ಜೋಕುಲ್ಪುರ ತೂದುಪ್ಪರ ಇಜ್ಜಿ ಅವೇನು ದಯಪಂಡ ನಮ್ಮ ಮುಲ್ಪದ ಕೊಲ್ಯ ಪರಿಸರಡ್ ಒಂಜಿ ಸಾಧಾರಣ ವಸ್ತು ತಿಕ್ಕೊಂಡು ದಯಪಂಡ ಪೇಂಟೆಡ್ ನಮ್ಮ ಕುಡ್ಲ ಅಂಚಿಪುರ ಪೋಂಡ ಈ ವಸ್ತು ಉಲ್ಲ ತೂವರೆ ತಿಕ್ಕುನೆ ಕಮ್ಮಿ ಪಂಡ ಏರೆಗ್ಲ ಗೊತ್ತುಜ್ಜಿ ನಮ್ಮ ದುಂಬು ಹಿರಿಯಕ್ಲಿಗ್ ಜ್ಞಾನ ಮಸ್ತ್ ಇತ್ತುಂಡು ಅಂಡ್ ಅಕ್ಲಿಗ್ ವಿಜ್ಞಾನ ಗೊತ್ತಿಜ್ಜಾಂಡ್ ಆ ಜ್ಞಾನದ ಒಂದಿಟ್ಟೆ ಅಕುಲು ಪ್ರತಿ ಒಂಜೆನ್ಲ ನಮಕ್ ಎಡ್ಡ ರೀತಿದ ಮಾದರಿ ಕೊರೊಂದು ಬೈದರಿ ಇತ್ತೆ ನಮ್ಮ ಅವೇನು ಫಾಲೋಅಪ್ ಮನ್ಪುಜ ಭಾರಿ ಕಮ್ಮಿ ದಯಪಂಡ ದುಂಬುದ ಒಂಜಿ ಒಂದಿಟ್ಟು ನಮ್ಮ ಇಲ್ಲಡು ಮಸ್ತ್ ಹಿರಿಯಕುಲೆ ಇತ್ತೀನಿ ಇತ್ತೆ ನಮ್ಮ ಮಾತನ್ನ ಇಲ್ಲಡು CC ಕ್ಯಾಮರಾ ಪಾಡ್ದ ನಮ್ಮ ಇತ್ತೆ ಮಾತೆ ಕಲ್ವೆರ್ಲ ಜಾಸ್ತಿ ಪಂಡ ನಮ್ಮ CC ಕ್ಯಾಮರಾ ದುಂಬು ನಮಕನ ಇಲ್ಲಡು ಮಾತೆಲ್ಲಡು ಒಂಜಿ ಹಿರಿಯಕುಲು ಇತ್ತೇರು ಕೂಡು ಕುಟುಂಬ ಅದಿತ್ತು ಮಸ್ತ್ ಒಂಜಿ ಚಿಕ್ಕಮ್ಮ ಚಿಕ್ಕಪ್ಪ ಮಾಮಿ ಅಂಚ ಮಾತ ಒಂಜಿ ಪರಿಚಯ ನಮ್ಮ ದುಂಬುದಕ್ಲೆಡ್ದು ಇತ್ತೆ ನಮ್ಮವೇನು ಆಚರಣೆದ ಮುಖಾಂತರ ಮಂತೊಂದುಲ್ಲ ದಯಪಂಡ ಇತ್ತೆ ಒಂಜೊಂಜಿ ಇಲ್ಲಡು ಕಣ್ಣನೆ ಬುಡಿದಿ ಜೋಕುಲು ಮಾತ್ರ ಉಪ್ಪುನು ನಮ್ಮ ಕೂಡು ಕುಟುಂಬ ತೋಜುಜಿ ನಮ್ಮ ಹಿರಿಯಕ್ಲೇನು ಓಲ್ ತೂವೋಡು ಪಂಡ ನಮ್ಮ ಆಶ್ರಮಡು ಪೋದು ತೂವೋಡು ನಮಕ್ ಅಂಚಿನ ಒಂಜಿ ಆವರೆ ಬಲ್ಲಿ ಇತ್ತು ನನದ ಜೋಕ್ಲೆಗ್ ಪನ್ಪಿನಿ ನಮ್ಮ ಅಪ್ಪೆಮ್ಮನ ನಮ್ಮ ತೂವೋಡು ಅಕುಲು ನಮಕ್ಕೋಸ್ಕರ ಮಸ್ತ್ ಬಂಗಾಬತ್ತು ದುಪ್ಪೇರು ಒವೇ ಒಂಜಿ ವಿದ್ಯೆ ಕಲ್ಪೋಡಂಡಲ ಅಕುಲು ಭಾರಿ ಕಷ್ಟ ಮತ್ತುಪ್ಪೇರು ದಯಪಂಡ ಪೂರೆರ್ಲ ಡಾಕ್ಟರ್ ಇಂಜಿನಿಯರೇ ಆದುಪ್ಪುಜೇರು ಅಪ್ಪೆಮ್ಮನಕುಲು ಕೂಲಿ ಬೇಲೆ ಮಲ್ತಿದ್ಲ ಸಾಂಕುನ ಏತೋ ಅಪ್ಪೆಮ್ಮನಕುಲು ಉಲ್ಲೇರು ಅಕ್ಲೆಗ್ ಒಂಜೇ ಅಕ್ಲ ಉದ್ದೇಶ ಉಪ್ಪುನ್ ಪಂಡ ಎನ್ನ ಜೋಕುಲು ದುಂಬು ಬರೋಡು ಎನ್ನ ಜೋಕುಲು ಎಡ್ಡೆ ಕಲ್ಪೋಡು ಆತು ಬಂಗ ಬತ್ತದ ಕಲ್ಪವೇರು ನಿಕ್ಲೆಗ್ ಗೊತ್ತುಪ್ಪೋಕ ಅಪ್ಪೆರ್ನಕ್ಲೆಗ್ ಒಂಜಿ ಎಲ್ಲಿಯ ಬಾಲೆನು ಒಂಜಿ ಮಲ್ಲ ಮಲ್ಪೋಡು ಪಂಡ ನಿಕುಲು ಏತ್ ಕಷ್ಟ ಬತ್ತುಪ್ಪರು ನಿಕುಲು ಏತ್ ನಿದ್ರೆ ಕಜ್ಜೇರ್ದುಪ್ಪರು ಪಂಡಿದು ಅವು ನಿಜವಾದ ನಮ್ಮ ಜೋಕ್ಲೆಗ್ ಗೊತ್ತುಜ್ಜಿ ಅಕುಲು ದಾದ ಮನ್ಪೇರು ಒಂಜಿ ಇಂಜಿನಿಯರ್ ಕಲ್ಪವ ನಮ್ಮ ಅಮೇರಿಕಾ UK ಒಲ್ಪ ಪೋದುಪ್ಪೇರು ಮೂಲ ಅಪ್ಪೆಮ್ಮೆಗ್ ದಾದ ಆಂಡಲ ಜೋಕುಲು ಉಪ್ಪುಜೇರು ಬೊಕ ನಮ್ಮ ದಾಯ ಸಾಂಕುನೊಂದು ಅಕ್ಲೆಗೆ ಪ್ರಶ್ನೆ ಬರ್ಪುಂಡು ದಯಮಲ್ತ್ ನನದ ಜೋಕ್ಲಿಗೆ ಒಂಜಿ ಅನ್ ಪನ್ಪಿನಿ ನಿಕುಲ್ನ ಅಪ್ಪೆಮ್ಮನ್ ತೂಲೆ ದಯಪಂಡ ನಮಕ್ ಬೋಡಿತ್ತೇನೆ ಅಪ್ಪೆಮ್ಮೆ ಅಂಚ ಅಕ್ಲಿಗೆ ಒವ್ವೆ ಬೇನೆದಾಲ ಕೊರೋಡ್ಚಿ ಬೊಕ್ಕ ಮುಲ್ಪ ನೆಲೆದಿತ್ತೇರು ನೆಲೆನೆಲ್ಲಿ ಅವು ಎಡ್ಡೆ ಮೆಡಿಸನ್ ಅವು ದಯಪಂಡ ಈ ಜಾಂಡಿಸ್ ಬರ್ಪುಂತಲೆ ಮಂಜಲ್ ಸೀಕ್ಗೆ ಅವು ಭಾರಿ ಎಡ್ಡೆ ಮೆಡಿಸನ್ ಅವೇನು ಗುದ್ದುದು ಆಯ್ತಾ ರಸದೆತ್ತದು ಪೇರಿಡ್ ಪಾಡ್ದು ಪರಂಡ ಉಂಡತೆ ಅವು ನಿಜವಾದ ಮಂಜಲ್ ಸೀಕ್ಗೆ ಅವು ಮಸ್ತ್ ಕಮ್ಮಿ ಆಪುಂಡು ಬೊಕ್ಕ ತಿಮಾರೆ ದೀತೇರು ತಿಮಾರೆ ಅವು ನಮಕೊಂಜಿ ಮೆಮೊರಿ ಒಂಜಿ ಅನ್ಪನ್ಪೆ ಡೈಲಿ ನಮ್ಮ ಒಂಜಿ ದಿನಕ್ಕೆ ಇನಿ ಒಂಜಿ ತಿಮಾರೆ ತಿಂದಂಡ ಎಲ್ಲೆ ರಡ್ ಮನದಾನಿ ಮೂಜಿ ಅಂಚನೆ ಕಂಟಿನ್ಯೂ 40 ದಿನ ತಿಂದಂಡ ನಿಜವಾದ ನಮಕ್ ಓವ್ಲ ಮೆಡಿಸನ್ದ ಅಗತ್ಯ ಇಜ್ಜಿ ಮೆಮೊರಿ 100% ಬರ್ಪುಂಡು ಒಂದು ನಿಕಲ್ ಬೋಡಂಡ ಪ್ರಯತ್ನ ಮಲ್ತದು ತೂಲೆ ಪಂಡ ತಿನ್ನೋಡೆಂಚ ಪಂಡ ಇನಿ ಒಂಜಿ ತಿಂದಂಡ ಎಲ್ಲ ರೆಡ್ ಎಲ್ಲಂಜಿ ಮೂಜಿ ಎಲ್ಲಂಜಿ ನಾಲು ನಮಕ್ ಅವು ತಿನ್ನಗ ನೆನಪಿತ್ತುಂಡ ಪ್ರತಿ ಒಂಜಿಲ ನಮಕ್ ನೆನಪುಗು ಅವೊಂಜಿ ಮಾದರಿ ಒಂದು ಯಾನು ಎಂಕ್ ಎನ್ನ ಅಜ್ಜರ್ನ ಅಮ್ಮ ಪಂಡದಿತ್ತೇರಿ ಯಾನು ಎಲ್ಲಿ ಇತ್ತೆ ಅಪ್ಪಗ ಆರು ಎಂಕ್ ತಿಮಾರೇನು ಕಂತು ಫೋರ್ಸೇಬಲಿ ಕೊರೊಂದಿತ್ತೇರು ನಿಜವಾದ ಅಂಡ ಎಂಕ್ಲೆಗ್ ಅಪ್ಪಗ ಆಯ್ತಾ ಮಹತ್ವ ಗೊತ್ತುಜ್ಜಿ ಎಂಕುಲು ಆರು ಕೊರ್ನೆಂದು ಎತ್ತದು ಇಂಚ ಪಂಡ ದಕ್ಕುನ ಅಂಚಪುರ ಮಲ್ತೊಂದಿತ್ತ ಅವೇನು ನಿಕುಲು ಯೂಸ್ ಮನ್ಪ್ಲೆ ತಿನ್ಲೆ ಬೊಕ್ಕ ಆಯ್ನಾತ್ ಇಲ್ಲಡು ನಮ್ಮ ಆಪಿನ ತುಳಸಿ ಅವಡಿತ ಶೀತ ಆಪುಂಡು ತುಳಸಿದ ಪಾಡ್ದ ರಸ ಎಡ್ಡೆ ಮುಂಚಿ ಅಂಚಿನ ಮಾತ ಕಷಾಯ ಪರ್ಲೆ ದಯಪಂಡ ಅವು ಪೂರ ನಮಕೊಂಜಿ ಮೆಡಿಸನ್ ಅವು ಮಾತ ಬೊಕ್ಕ ನಮ್ಮ ಒಂಜಿ ಇತ್ತೆ ಪ್ರತಿ ಊರಿಯಾಗ್ಲ ಒಂಜಿ ಪ್ರಾಯದಕ್ಲೆಗ್ ಓಲ್ ಕೆಂಡಲ ಸೋಡಿಯಂ ಕಮ್ಮಿ ಆತನ ಪಂಡದ ಬರ್ಪುಂಡು ಎಂಕ್ ಗೊತ್ತಿತ್ತಿನ ಒಂಜಿ ಮಸ್ತ್ ಜನಕ ಒಂಜಿ ಸೋಡಿಯಂದನೇ ಪ್ರಾಬ್ಲಮ್ ಐಕ್ ಕಾರಣದಾದ ಪಂಡ ನಮ್ಮನ ತೆನಸು ಸರಿಜ್ಜಿ ನಮ್ಮ ಪಿದಾಯ್ದ ಫುಡ್ ಆಯ್ನಾತ್ ತಿಂಪ ನಮಕ್ ಆಯ್ನಾತ್ ರೇಸ ಪಾಡ್ದು ಇತ್ತೆ ಕೊತ್ತಂಬರಿ ಜೀರಿಗೆ ಮೆಂತೆ ಅವು ಮಾತ ನಮ್ಮನ ಕಜಿಪುಗ್ ಪಂಡ ಒಂಜಿ ಎಡ್ಡೆ ಮೆಡಿಸನ್ ಅವು ಅವೇನು ನಮ್ಮ ಇಲ್ಲಾಡ್ ತಿನ್ನೊಂದು ಪೋನ್ ಬತ್ತಂಡ ನಮಕ್ ಅಂಚಿನ ಒಂಜಿ ಪ್ರಾಬ್ಲಮ್ ಬರ್ಪುಜಿ ಯಾನು ಮುರಣಿ ಎಂಕ್ಲ ಎನ್ನ ಸಂಬಂಧ 2-3 ಜನಕ್ಕೆ ಅವೇ ಪ್ರಾಬ್ಲಮ್ ಬರ್ತೀನಿ ಅಪ್ಪ ಡಾಕ್ಟರ್ಗೆ ಡಾಕ್ಟರ್ ಪನ್ಪೇರು ಈಜ ಬೇಜಾನಾಗ ಬರ್ಪುಂಡೊಂದು ಬೊಕ್ಕ ಎನ್ನ ಒಂಜಿ ಫ್ರೆಂಡ್ ಇತ್ತಳು ಡಾಕ್ಟರ್
ಆಲೆ ಎಂಕೊಂದು ಸಜೆಸ್ಟ್ ಮಂತಲ್ಲ ದಯಪಂಡ ಅಲ್ಪ ಅನ್ಪಲ್ಲ ಅಕ್ಕಲು ಏಜ್ ಆನಾಗ ತಿನ್ಪಿನ ಕಮ್ಮಿ ಮನ್ಪೇರು ಖಾಲಿ ಎಂಕ ತಿನ್ನರ ಆಪುಜಿ ಪಂಡದು ಒಂತೆ ನುಪ್ಪುನ್ ಪೇರು ಕಜಿಪ್ಪುಡು ಪಾಡ್ದು ಒನಸ್ ಮಂತದು ಮಲ್ತಂಡ ವಾಕ್ಲೆಗ್ ಕವರ ಒಂದು ಬರ್ಪುಂಡು ಕಮ್ಮಿ ಆಪುಂಡು ಪಂಡ್ರೆ ಆಪುಜಿ ಆಯ್ನಾತ್ ಆಲ್ಮೋಸ್ಟ್ ಕವರ ಒಂದು ಬರ್ಪುಂಡು ಪಂಡಿದ್ದು ಅಲ್ಲ ಒಂಜಿ ಸಜೆಷನ್ ದಯಮಲ್ತದು ಇಲ್ಲಡು ಏಜ್ ತಕ್ಕುಲೇರ್ಲ ತಿನ್ನರ ಆಪುಜಿ ಪಂಡು ಕುಲ್ಲೋಡ್ಚಿ ಒಂತೊಂತೆ ನಿಕ್ಲೆಗೆ ಏತೇತ ಆಪುಂಡು ಕಜಿಪು ಪಾಡ್ದು ತಿನ್ಲೆ ದಯಪಂಡ ಐಟ್ ಮಸ್ತ್ ಮೆಡಿಸನ್ದ ಒಂದು ಉಪ್ಪುಂಡು ಅಂಚನೆ ನಮ್ಮ ಮಳ್ಳೆ ಮಂಡಲದಕ್ಕಲು ಮಸ್ತ್ ತೆನಸನ್ಲ ರೆಡಿ ಮಂತಿದ್ದೇರು ಒಂದು ದುಂಬದ ಕಾಲಡು ಮಾತೆರೆಗ್ಲ ತಿಕ್ಕೊಂದಿಜಾಣು ತಿನ್ನರೆ ಇತ್ತೆ ನಮ್ಮವೇನು ಆಚರಣೆ ಅಂತ ಮಲ್ತೊಂದಿಲ್ಲ ತಪ್ಪೊಂದು ಪನರಲ್ಲ ಆಪುಜಿ ದಯಪಂಡ ಜೋಕ್ಲಿಗೆ ಅವು ಗೊತ್ತಾವಡು ದುಂಬದ ಒಂಜಿ ಎಂಚ ಬಂಗೊಡಿತ್ತೇರು ಪನ್ಪಿನ ಒಂಜಿ ಯಾರು ಮೇಡಮ್ ಆಟಿದ ಮದಿಪು ಕೊರಿಯರು ಐಟ್ ಪೂರಲ ವಿಷಯ ಇತ್ತು ಪಿರ ಪನೋಡೊಂದಿಜ್ಜಿ ದುಂಬದಕ್ಲ ಬಂಗ ಎಂಚ ಇತ್ತು ನಕ್ಲಿಗೆ ಒಂಜಿ ವಸ್ತುಲ ತಿನ್ನರ ತಿಕ್ಕೊಂದಿಜ್ಜಾಂಡು ಇತ್ತೆ ನಮ್ಮ ಒಂದಿನ ಸಂಭ್ರಮಡ್ ಮಲ್ತದ್ ಮಂತೊಂದುಲ್ಲ ಖಂಡಿತ ತಪ್ಪೊಂದು ಪನ್ಪುಜಿ ಅವು ಆಕ್ಲೆಗೆ ಒಂಜಿ ನೆನವರಿಕೆ ಅವಡು ಜೋಕ್ಲೆಗೆ ಎಂಚ ಅದಾದಂದು ಅಂಡ್ ಅವೇನು ಮನ್ಪನಾಗ ನಮಕ್ ಮುಲ್ಪ ಜೋಕುಲ್ಲ ಬರ್ಪಿನ ಕಮ್ಮಿ ಮಾತೇರ್ಲ ಇಲ್ಲದಕ್ಕಲ್ ಪೂರ ನಿಕುಲ್ ಬನ್ನಾಗ ನಿಕ್ಲ ಜೋಕ್ಲೆಲ್ಲ ಈ ಆಟಿದ ಒಂಜಿ ಉಂದೆಕ್ಕಿಲ್ ಎತ್ತೊಂದು ಬರೋಡು ದಯಪಂಡ ದುಂಬುದ ಕಷ್ಟ ಎಂಚ ಇತ್ತು ನಂದು ಅಕ್ಲೆಗ್ಲ ಗೊತ್ತಾಪುಂಡು ಅಪ್ಪೆಮ್ಮನ್ಲ ಅಕ್ಕುಲು ಗೌರವ ಮಂತದ್ಲ ತೂಪೇರು ಪಂಡಿದ್ದು ಅವಕಾಶಕ್ಕಾದು ಧನ್ಯವಾದ. ಮಾತರೆಗ್ಲ ನಮಸ್ಕಾರ. ನಮ್ಮ ಹಲವಾರು ವರ್ಷೋಡು ಮಹಿಳಾ ಮಂಡಳಿದಾಗಲು ಆಟಿಡೊಂಜಿ ದಿನ ಮುಲ್ತೊಂದುಲ್ಲೇರು ಅಕ್ಲೆಗೆ ಅಭಿನಂದನೆಯನ್ನು ಮುಂತೊಂದುಲ್ಲೆ ಅಂಚನೆ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮವು ಉದ್ಘಾಟನೆ ಮನ್ಪರೆ ಬೈದನಾರು ಶ್ರೀಮತಿ ಎಂ ದೇವಕಿ ಬೇರೆ ನಮ್ಮ ಸಂಘದ ಅಭಿವೃದ್ಧಿಗೆ ಕಾರಣಕರ್ತರ ಏನ ಕುಲ್ಯ ಮೋನಪ್ಪ ಪೂಜಾರ್ಲೆನ ಮಗಲ ಹೆಂಗೆ ಅರ್ಬತ್ತೊಕ್ಕನೆ ಗೊತ್ತು ಮೋನಪ್ಪ ಪೂಜಾರ್ನ ಮಗಲು ನಮ್ಮ ಸಂಘದ ಅಭಿವೃದ್ಧಿಗೆ ಮುಸ್ತ ಕಾರಣಕರ್ತರ ಆತರು ಅವರಿಗೆ ಶ್ರೀಮತಿ ಎಂ ದೇವಿಕಾರಿಗೆ ಅಭಿನಂದನೆ ಮಂತೊಂದುಲ್ಲೆ ಅಂಚನೆ ಶ್ರೀಮತಿ ನಯನ ಆರ್ಲ ನಮ್ಮ ಸಂಘದ ಅಭಿವೃದ್ಧಿಗೆ ಕಾರಣಕರ್ತರ ಏನ ಶ್ರೀ ಜೆ ಸುಂದರ ಅಂಬಿಕಾರೋಡು ಅರ್ಣ ಮಗಲು ಶ್ರೀಮತಿ ನಯನ ಆರು ಜೆ ಸುಂದರ ಅಂಬಿಕಾರೋಡು ನಮ್ಮ ಸಂಘದ ಅಭಿವೃದ್ಧಿಗೆ ಮಸ್ತ್ ಕಾರಣ ಆಗ್ತದೆ ಅವರಿಗೆಲ್ಲ ಯಾನು ಈ ಸಂದರ್ಭಗಳು ಅಭಿನಂದನೆ ಅಂತಂದ್ರೆ ಈ ನಮ್ಮ ಆಟಿದ ತಿಂಗಳು ದುಂಬ ಮತ ಭಾರಿ ಭಂಗ ಇರ್ತದೆ ಸುಮಾರು ಯಾನಿಲ್ಲಿಯೇ ಪುನಃ ಮಾತಾ ಹಿರಿಯರ ನಕ್ಲೆಗೆ ಮತ್ತು ಸುಮಾರು ಜೋಕುಲು ಏಳೆನ್ಮ 10-11 ಜೋಕುಲು ಎಂಕೆಲ್ಲ ನೇಟೆ ಎನ್ನಪ್ಪಮ್ಮೆಗೆ ಓರ್ಮ ಜನ ಜೋಕುಲು ಅಂಚನೆ ವೇದಿಕೆ ಹಿಡಿತ ನಕ್ಲೆಗಳ ಹೆಚ್ಚಿನ ನಕ್ಲೆಗಳ ಮಾತ ಹೆಚ್ಚಿನ ಜೋಕುಲು ಅದುಂಬು ಒರಿಯೇ ಬೇನಂತೀನಿ ಈತ ಜನನು ಸಾಂಕೊಡು ಭೂಮಿ ಇತ್ತನ್ನಲ್ಲ ಕೃಷಿ ಮಂತೊಂದನ್ನಲ್ಲ ಅಕ್ಲೆಗೆ ಜೇನಿಗೆ ಪುನಃ ಬೇತೆ ಅಕ್ಲೆಗೆ ಅಂಚಿನ ಒಂಜಿ ಸುಖದ ಜೀವನ ಇತ್ತಲಕ ತೋಜೊಂದು ಜಾಡು ಅಂಚಿನ ಬಂಗದ ಜೀವನ ದುಂಬದ ಕಾಲ ಅವೇ ಇತ್ತೆ ಪರಿಸ್ಥಿತಿ ಮಾತ್ರೆಗ್ಲ ಒಂಜಿ 2 ಜೋಕುಲು ತತ್ತಡ ಮೂಜಿ ಜೋಕುಲು ಇತ್ತೆ ಅಮ್ಮೆಲ್ಲ ಕೆಲಸ ಹೋಗ್ಬೇರು ಹೆಚ್ಚಾದ ಅಪ್ಪೆಲ್ಲ ಕೆಲಸ ಹೋಗ್ಬೇರು ಅಂಚೆ ನೀಟು
ಇತ್ತೆ ಬಂಗದ ಆತು ಗೊತ್ತಾಪಜಿ ದುಂಬು ಆ ರೀತಿ ಸುಮಾರು ಜೋಕ್ ಎಲೆನ್ಮ ಜೋಕ್ಲೇನು ಸಾಂಕೊಂದು ಇಲ್ಲದ ಪರಿಸ್ಥಿತಿ ನಿಭಾಯಿಸೊಂದು ಅಪ್ಪೆ ಜೋಕ್ಲೇನು ತಗೊಂಡು ಜೋಕ್ಲೇನು ಸಾಂಕೊಂದು ಇಲ್ಲದ ವ್ಯವಸ್ಥೆಯನ್ನು ತಗೊಂಡು ಇತ್ತನ ಒಂಜಿ ವ್ಯವಸ್ಥೆ ಇತ್ತನು ಅಂಚನೆ ಭಾರಿ ಭಂಗ ಇತ್ತನು ಅಂಚ ಆಟಿದ ತಿಂಗಳು ಪಂಪ ನಾವು ಮಸ್ತ್ ಭಂಗದ ಟೈಮ್ ಆ ಟೈಮಡು ಇಂಚಿನ ತಿನ್ಪೇರವಾಣದ ನಿಕ್ಲು ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯ ತಜಂಕ್ ಕಿರಿಂಗ್ ತೇವು ಬಣ್ಣದ ಕೆಲವು ತೆನಸದ ಪುರ ಗೊತ್ತಿತ್ತು ನನ್ನ ವಿಷಯ ಮತ ದುಂಬು ಮತ ಈ ಕಮ್ಯುನಿಕೇಷನ್ ದುಂಬು ಮತ ಟೆಲಿಫೋನ್ ಮತ ಇಲ್ಲಲ್ಲ ಮತ ಟೆಲಿಫೋನ್ ಮತ ಇಜ್ಜಾಡು ಎಲ್ಲ ಒಂಜಿ ಹಳ್ಳಿಡು ಒಂಜಿ ಟೆಲಿಫೋನ್ ಇತ್ತಿನ ಬಕ್ಕೊಂಜಿ ಹಳ್ಳಿಡು ಟೆಲಿಫೋನ್ ಉಪ್ಪು ಲ್ಯಾಂಡ್ಲೈನ್ ಉಪ್ಪು ಇತ್ತೆಂಚಿನವರು ಮೊಬೈಲ್ ಇತ್ತೆ ಮೊಬೈಲ್ ಬರ್ತದೆ ಮಾತಾಡಲ್ಲ ಮೊಬೈಲ್ ಉಂಡು ಮಾತಾಡಲ್ಲ ಇತ್ತೆ ಒಂಜಿ ಪಾತೆರ್ನ ಅವಕಾಶ ಉಂಡು ಮಾತಾಡೀತಿಲ್ಲ ಎಡ್ಡ ರೀತಿಯ ಅವಕಾಶ ಉಂಡು ಈ ಮೊಬೈಲ್ ಬತ್ತಿನ ಹೇಳ್ದಕ್ಕ ನಮ್ಮ ಏತೋ ಪ್ರಯೋಜನಲ ಆತನು ಏತೋ ದುರುಪಯೋಗಲ ಆತನು ನಮ್ಮ ಇತ್ತದ ವಾತಾವರಣ ಧಾರ್ಮಿಕತೆ ಎಡ್ಡ ರೀತಿ ನಡಪೋಡು ಉಂಡು ಎನ್ನೊಂಜಿ ಅಭಿಪ್ರಾಯ ಅಂಚ ಈ ಮೊಬೈಲ್ ಬತ್ತಿನ ಅದು ಅವೊಂಜಿ ಮಸ್ತ್ ನಮ್ಮ ಸಂಸ್ಕಾರ ಕಮ್ಮಿ ಆತನು ಐತ ಬಗ್ಗೆ ಮಾತಿರಲ್ಲ ನಿಗದಿದು ಜೀವನನು ಎಡ್ಡ ರೀತಿ ನಡಪೋಡು ಬಂದು ಎನ್ನೊಂಜಿ ಅಭಿಪ್ರಾಯ ಈ ಒಂಜಿ ಕಾರ್ಯಕ್ರಮಗೂ ಎಡ್ಡ ರೀತಿ ಮಾತೆಲ್ಲ ಒತ್ತದು ಸಹಕಾರ ಮಕ್ಕಳು ಮಾತ್ರೆಗಳ ಅಭಿನಂದನೆ ಅಂತಂದು ಎನ್ನ ಎರಡು ಪಾತ್ರ ಮುಗಿದು ಆಟಿ ತಿಂಗಳು ಅಕ್ಕಲ್ನ ಎಂಚ ಜೀವನ ಶೈಲಿ ಆಚಾರ ವಿಚಾರ ಎಂಚೈತಂಡ ಆ ಕ್ರಮ ಎಂಚೈತಂಡ ಮಾತ ನಮ್ಮ ಬಿನ್ನೇರ್ನಕ್ಲು ಪಂತೇರು ಅನ್ನಲ ಆ ಒಂಜಿ ಹಿರಿಯಕ್ಕಲು ಆ ಒಂಜಿ ಬುಡಂದಿ ಬರ್ಸಡು ಬೊಲ್ಲಡು ಅಂಚನೆ ಬಡಪತ್ತದ ಆ ಒಂಜಿ ಕಾಲಡು ಪ್ರಕೃತಿಡು ತಿಕ್ಕುನಂಚಿನ ತಿನಸನ ಮಾತ ಉಪಯೋಗ ಮಂತಂದು ತಮ್ಮ ದೇಹನ ರಕ್ಷಣೆ ಮನ್ಪುನಂಚಿನ ಉಷ್ಣಾಂಶನ ರಕ್ಷಣೆ ಮನ್ಪುನಂಚಿನ ಕಾಪಾಡುನಂಚಿನ ಒಂಜಿ ವಸ್ತುಲೇನು ಮಾತ ಉಪಯೋಗ ಮಂತಂದು ಅವೇ ರೀತಿ ಆ ತಿಂಗಳು ಆ ರೀತಿದ ಕ್ರಮ ಮಾತ ಮನ್ಪೇರ ಅವು ನಮ್ಮ ಯುವ ಪೀಳಿಗೆಗೂ ತಿರಿಯೋಡು ಪನ್ಪುನ ಒಂಜಿ ಉದ್ದೇಶಡು ಕರಿನ 15 ವರ್ಷದಿಂಚ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಲದ ಸದಸ್ಯರನಕಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಂತೊಂದು ಬರೋದಿಲ್ಲರು ಇಂಕ್ಲೆಗ್ ಊರಕ್ಲೆಗಳ ಎನ್ನ ವೈಯಕ್ತಿಕವಾದ ಅಭಿನಂದನೆಗಳು ದಯಪಂಡ ಈ ಯುವ ಪೀಳಿಗೆ ಅವಳ ನಮ್ಮ ಮಾತ ಬಿಡ್ದು ನಮ್ಮ ಇತ್ತದ ಒಂಜಿ 10 ವರ್ಷದ ಇಂಚಪ್ಪದ ಜವನರೆಗೂ ಈ ಒಂಜಿ ಮಹತ್ವ ತೆರೆಯೋಡು ದಯಪಂಡ ಇತ್ತೆ ಹೂವೆ ಬಂಗ ಆಟ ತಿಂಗಳು ಎತ್ತೆ ಜೋರು ಬರ್ಸ ಬರಡು ಬೊಲ್ಲನೆ ಬರಡು ಆಂಡ ಬಡಪತ್ತು ದಾಳಜ್ಜಿ ಖಾಲಿ ಫೋನ್ ಮಂತಂಡ ಇಲ್ಲ ಬಾಕಿಲಿಗೆ ಟಿ ವಿ ಎಸ್ಡ ಗಾಡಿಡ ಐಕೊಂಜಿ ಆ್ಯಪಲ್ ಉಂಡು ಅಂಚನೆ ಕೆಲವೊಂಜಿ ಸಂಸ್ಥೆಲ್ಲ ಉಂಡು ಆ ತಿನಸು ಪೂರ ಬತ್ತದು ರೆಡಿ ಆದುಪುಂಡು ಓಯೆ ಒಂಜಿ ಕಷ್ಟಲ ಗೊತ್ತು ಪೂಜಿ ಬಂಗಲ ಗೊತ್ತು ಪೂಜಿ ಆಂಡ ರೋಗ ರುಜಿನ ಜಾಸ್ತಿ ಆಪುಂಡು ಆ ತಿನಸು ಮಾತ ತಿಂದದು ಆಂಡ ನಮ್ಮ ದುಂಬುದ ಹಿರಿಯಕ್ಲು ಅಂಚ ಮಾತ ಡಾಕ್ಟರ್ ನಡೆ ಬಲಿಪುನ ಮಾತ ಓವೇ ಕ್ರಮ ಇಜ್ಜಾಂಡು ಪ್ರಕೃತಿಡು ತಿಕ್ಕುನ ಕೆಲವೊಂಜಿ ರೋಗ ರುಜಿನ ಮಾತ ನಿವಾರಣೆ ಮನ್ಪುನ ಕೆಲವೊಂಜಿ ಬುಲೆ ವಸ್ತುಲು ತಿಕ್ಕುನೇನು ಉಪಯೋಗ ಮಂತಂದು ಆ ಒಂಜಿ ರೋಗ ರುಜಿನ ದೂರ ಮಂತಂದಿತ್ತೇವೆ ಅಂಚಿಂತಿದ್ದ ಒಂಜಿ ಎಡ್ಡೆ ಒಂಜಿ ಹಿರಿಯಕ್ಕಲ್ನ ಒಂಜಿ ಚಿಂತೆಯನ್ನು ನಮ್ಮ ಈ ಇತ್ತದ ಯುವ ಪೀಳಿಗೆಗೂ ತೆರಿಪೋನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಂತೊಂದುಲ್ಲ ಅಂಚನೆ
ನಾರಾಯಣ ಗುರು ಮಹಿಳಾ ಮಂಡಲದಕ್ಕಲು ಇಂಚೆನೆ ನನಾತ್ ಎಡೆಡ್ಡೆ ಕಾರ್ಯಕ್ರಮ ಕೊರಂದು ಬಲ್ಲೆ ಇತ್ತೆ ಕೆಲವು ಕಡೆ ಸೋನದ ಕಾರ್ಯಕ್ರಮ ಒಂದುಂಡು ಅಂಚೆನೆ ಎಡೆಡ್ಡೆ ಕಾರ್ಯಕ್ರಮ ಕೊರೊಂದು ಬತ್ತ ಬಲೆ ಪಂದು ಎನ್ನೊಂದು ರಡ್ಡು ಪಾತ್ರೆಗೂ ಚುಕ್ಕಿದೀಯೊಂದಿಲ್ಲ ಸೊಲ್ಮೇಲೆ ಸ್ಮರಣೀಯವಾಗಿ ವಾಪುನಂಚಿನ ಒಂಜಿ ಪೊರ್ತುಡು ನೆಂಪುದ ಕಾಣಿಕೆ ಕೊರ್ರೆ ಬರಂದುಲ್ಲೇರು ನೆಂಪುದ ಕಾಣಿಕೆನು ಕೊರಡು ಪಂದು ಭಿನ್ನಯ ಮಂತೊಂದುಲ್ ಶ್ರೀ ವೇಣುಗೋಪಾಲ್ ಕೊಲ್ಯ, ಶ್ರೀ ಹರೀಶ್ ಮುಂಡೋಳಿ, ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ, ಶ್ರೀಮತಿ ಸುಧಾ ಸುರೇಶ್, ಓಂ ಶ್ರೀ ಗುರುಭ್ಯೋ ನಮಃ. ನಾರಾಯಣ ಗುರು ಮಹಿಳಾ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನೆತ್ತ ಮುತ್ತಾಲಿಕೆಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ ಕೊಲ್ಯ ಬಕ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಸೋಮೇಶ್ವರ ನಿರೆಲ್ದಾಡಿಟ್ಟು ಯುವವಾಹಿನಿ ಕೊಲ್ಯ ಘಟಕದ ಬೆರಿತಾಂಗದ ಒಟ್ಟಿಗೆ ಇನಿ ನಡತಿನ ಆಟಿಗೊಂದಿ ದಿನತ ಸಭಾ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತಿನ ಶ್ರೀಮತಿ ಎಂ ದೇವಿಕಾ ಮೇರೆಗೆ ಮಾತಾ ಸಂಸ್ಥೆಯ ಪರವಾದ ಉದಲ್ದಿಂಜಿ ಸೊಮ್ಮೆ ಸಂದಾಯ ಮಲ್ಪೆ ಇನ್ನಿತ ಆಟಿನ ತೆನಸು ಎಂಚ ಉಂಡು ಪಂಡದು ನಮನನ ತಿಂದುದ್ದು ಓಡಾತ್ರೆ ಆಂಡ ಆಟದ ಮದಿಪುದ ತೆನಸು ಪರ್ಬದ ವನಸ್ಸದ ಲೆಕ್ಕ ಕಮ್ಮೆನದ ಪನಿ ಪಾರಾಡು ಪನಿಯರೆ ಬಾರಿ ಖುಷಿ ಅವೊಂದುಂಡು ಶ್ರೀಮತಿ ನಯನ ಶ್ರೀ ವೇಣುಗೋಪಾಲ ವಿಶ್ವನಾಥ್ ಇನಿತೈ ಕಟ್ಟಡು ಮಿತ್ತ ಚಾವಡಿ ಮೂಲ ಆಗುತ್ತದೆ ಬೆಳೆದು ಸಭೆಯನ್ನು ಕೊಲ್ಲು ಬಂದು ಆರ್ತಿ ಬಿಟ್ಟಿದರು. ಇನಿತೈ ಕಟ್ಟಡು ಚಿತ್ರೀಕರಣ ಅಂತಂದು ಊರನ್ನೇ ಕಟ್ಟಡು ಬೇರಿಪಟ್ಟಿನ ಹೊಸಪುರದ ಮಾನವ ಮಿತ್ರರು ನಮ್ಮ ಅರೆಗ್ಲ ಮಾತ್ರ ಸಂಸ್ಥೆಯ ಪರವಾಗ ಉಡಲ್ದಿಂಜಿ ಸೊಲ್ಮೇಲು ಇನಿತ ಕಜ್ಜ ಪೊರ್ಲುಡು ನಡಪಡೆ ಕೋಂಟೆದ ಸ್ವರ ಪಾತ್ರದ ಕಟ್ಟ ಬೊಕ್ಕ ಬೊಲ್ಪುದ ವ್ಯವಸ್ಥೆ ಮಲ್ತುಕೊರ್ನ ಗಣೇಶ್ ಜಿಕೆ ಮೇರೆಗ್ಲ ಮಾತೆರ್ನಲ ಪರವಾದ ಬುಡು ಉಡಲ್ದ ಸೊಲ್ಮೆಲು ದೇವರ ಸುಗಿಪು ಮಲ್ತಿನ ಮಹಿಳಾ ಮಂಡಲದ ಸದಸ್ಯರಿಗೆ ಅರ್ತಿ ಪ್ರೀತಿರ ಸೊಲ್ಮೇಲು ನಿರೂಪಣೆ ಮಲ್ತಿನ ಶ್ರೀಮತಿ ರಶ್ಮಿ ಸನಿಲ್ ಬೊಕ್ಕ ಶ್ರೀಮತಿ ಕಸ್ತೂರಿ ವೇಣುಗೋಪಾಲ್ ಮೊಕಲಿಗೆ ಮಾತೆರ್ನಲ ಪರವಾದ ಅರ್ತಿ ಬಿಡ್ತಿರ ಸೊಲ್ಮೇಲು ಇನಿತ ಈ ಕಜ್ಜನು ಎಂಕ್ಲೆಗನ್ನ ಲೆಪ್ಪೊಲೆಗು ಮೋಕಿದೀದು ಬೈದಿನ ಸಮಾಜ ಬಂಧುಲೆಗು ಹಿತೈಷಿಲೆಗು ಸೊಲ್ಮೈತಿದ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದುಲ್ಲೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯದ ಹಿರಿಯ ಕುಲು ಮೂಲೆತ್ತೆರು ಆಕ್ಲೆಗ್ಲ ಬುಡುಗುಡಲ್ದ ಸೊಲ್ಮೇರು ಮೋಕೆದೀದು ಇನಿತ ಕಜ್ಜಗು ಬೈದಿನ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯಘಟ್ಟದ ಸದಸ್ಯರುಗಳ ಜಿಂಜಿ ಉಡಲ್ದ ಸೊಲ್ಮೇಲು ಇನಿತ ಈ ಕಜ್ಜ ಪೊರ್ಲುಡೆ ನಡಪೆರೆ ನೆಲೆಕೊರ್ನ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರದ ಮಾತಾ ಸದಸ್ಯರಿಗೆ ಪತ್ತು ಬಿರಲು ಒಟ್ಟು ಮಲ್ತದು ಸೊಲ್ಮೆ ಸಂದಾಯ ಮಲ್ಪುವೆ ನಮ್ಮ ಇನಿತ ಈ ಕಜ್ಜಗು ಬೆರಿಬಲ್ಲಾದ ಒಟ್ಟುಗಿತ್ತಿನ ನಾರಾಯಣ ಗುರು ಮಹಿಳಾ ಮಂಡಲದ ಮಾತಾ ಸದಸ್ಯರಿಗೂ ಸೊನ್ಮೇಲ್ ಬನ್ನೊಂದು ಇನಿತ ಈ ಕಜ್ಜಗು ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಂಗಾಯ ಮಲ್ತಿನ ಮಾತಾ ಬಂಧುಲೆನ ಮನವರಿಕೆ ಮಲ್ತಂದು ಎನ್ನ ಸೊಲ್ಮೆ ಸಂದಾಯದ ಮುಗಿತಲ ಚುಕ್ಕಿದೀಪೆ ಸೊಲ್ಮೆ ಮಂಡಳಿ ಕುಲ್ಯ ಸೋಮೇಶ್ವರ ವತಿಯಿಂದ ಇವತ್ತೇನು ಒಂದು ತುಳುನಾಡಿನ ಸಾಂಪ್ರದಾಯಿಕ ಆಚರಣೆಯಾದಂಥ ಹಾಟಿ ಡೊಂಜಿ ದಿನ ಕಾರ್ಯಕ್ರಮವನ್ನು ನಮ್ಮ ನಾರಾಯಣ ಗುರು ಭವನದಲ್ಲಿ ಆಯೋಜಿಸಿರಿ. ಅವರಿಗೆ ಮೊದಲಿಗೆ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಕಾರ್ಯಕ್ರಮದ ಸೂತ್ರಧಾರಿಗಳಿಗೆ ನಾನು ಮೊದಲಿಗೆ ಅವರಿಗೆ ಅಭಿನಂದನೆ ಸಲ್ಲಿಸ್ತೇನೆ. ತುಳುನಾಡು ಅಂದರೆ ಸಾಂಪ್ರದಾಯಿಕ ಒಂದು ನಾಡು. ಇಲ್ಲಿ ದೇವರು ಮತ್ತು ದೈವಗಳನ್ನು ಪೂಜೆ ಮಾಡಿ ನಮ್ಮ ಮೂಲತಃ ಪರಂಪರೆಯನ್ನು ಬೆಳೆಸ್ಕೊಂಬಂದಂಥ ಈ ತುಳುನಾಡಿಗೆ ಒಂದು ವಿಶಿಷ್ಟ ಒಂದು ಸ್ಥಾನಮಾನ ಇದೆ. ಈ ಸಂದರ್ಭದಲ್ಲಿ ನಾನು ಹಿಂಗೆ ಹೋಗ್ತಿರಬೇಕಾದ್ರೆ ಬಂದೆ, ಭಾಳ ಸಂತೋಷ ಆಯಿತು. ಇತ್ತೀಚಿನ ದಿನಗಳಲ್ಲಿ ನಾವು ಮಹಿಳೆಯರು ನೋಡಿ ಇವತ್ತೆರಡು ಮಾತಾಡಬೇಕು ಅಂತ ಇಷ್ಟ ಆಯಿತು. ಯಾಕೆಂದರೆ ಇತ್ತೀಚಿನ ದಿನಗಳಲ್ಲಿ ಮಳೆಗಾಲದಲ್ಲಿ ಹೇಗೆ ನೀವು ಆಡಿಗೊಂಚಿ ದಿನ ಆಚರಿಸ್ತಿರೋ ಅದೇ ರೀತಿ ಕಳ್ಳರುಗಳು ನಿಮ್ಮ ಮನೆಯನ್ನು ಲೂಟಿ ಮಾಡೋ ಆಚರಣೆನೂ ಮಾಡ್ತಿದ್ದಾರೆ.
ಇಲ್ಲಿಂದ ಒಂದು 100 ಅಡಿ ಮುಂದಕ್ಕೆ ಹೋದರೆ ಒಬ್ಬ ಗುರುರಾಜ್ ಪ್ರಿಯಾಂಕಾ ಅಂತ ಒಬ್ಬ ಮನೆ ಇಬ್ಬರೊಳ ಗಂಡ ಹೆಂಡತಿಯವರು ಪಾಪ ಡೈಲಿ ಇನ್ಫೋಸಿಸ್ ಕೆಲಸಕ್ಕೆ ಹೋಗುವಂಥ ಸಂದರ್ಭ. ಅವರು ಬೆಳಿಗ್ಗೆ ಎದ್ದು ಹೋಗ್ತಾರೆ, ರಾತ್ರಿ ಬರ್ತಾರೆ, ಮಧ್ಯದಲ್ಲಿ ಮನೆ ಲೂಟಿ ಮಾಡ್ಕೊಂಡು ಹೋಗಿದ್ದಾರೆ. ಸೊ ಅಂಥ ಪರಿಸ್ಥಿತಿಗಳು ಆಗ್ತಿದೆ. ಅದರಿಂದ ಪತ್ತೆ ಮಾಡಿದ್ದೀವಿ, ಆಗಬಾರ್ದು, ಪ್ರಿವೆಂಟ್ ಮಾಡ್ಕೋಬೇಕು ಯಾವತ್ತೂ. ನೀವು ಚಿನ್ನಾಭರಣಗಳು ಇವತ್ತಿನ ದಿನಗಳಲ್ಲಿ ಭಾಳ ಅಮೂಲ್ಯವಾದ ವಸ್ತು ಮತ್ತು ಹೆಚ್ಚು ಬೆಲೆ ಇರೋವಂಥ ವಸ್ತು ಚಿನ್ನಾಭರಣ ಟಾರ್ಗೆಟ್ ಮಾಡ್ತಿದ್ದಾರೆ. ಯಾರೂ ಮನೆ ಬೀಗ ಹಾಯ್ಕೊಂಡು ಹೋಗ್ಬಾರ್ದು. ಬೀಗ ಅಂದರೆ ಡೋರ್ಲಕ್ಕೆ ಹಾಯ್ಕೊಳ್ಳಿ, ಈ ಮುಂದ್ಗಡೆ ಬೀಗ ಹಾಯ್ಕೊಂಡು ಈ ನೇತೋಡ ಬೀಗ ಹಾಯ್ಕೊಂಡು ಕಳ್ಳರಿಗೆ ಆಹ್ವಾನ ಮಾಡ್ದಂಗೆ, ಬನ್ನಿ ನಾವು ಯಾರೂ ಇಲ್ಲ, ಮನೆ ಖಾಲಿ ಮಾಡ್ಕೊಂಡು ಹೋಗಿದ್ದೀವಿ, ನೀವು ಲೂಟಿ ಮಾಡ್ಕೊಂಡು ಹೋಗಿ ನಮಗೆ ಇನ್ವಿಟೇಷನ್ ಕೊಟ್ಟಂಗೆ. ಯಾರೂ ಸಹ ಮನೆ ಬೀಗ ಹಾಯ್ಕೊಂಡು ಹೋಗಬೇಡಿ. ಹೋದರೆ ಪೊಲೀಸ್ ಸ್ಟೇಷನಿಗೆ ಗಮನಕ್ಕೆ ತನ್ನಿ, ನಾವು ಪೊಲೀಸ್ ರಕ್ಷಣೆ ಕೊಡ್ತೀವಿ ಅಂತ ಹೇಳ್ತಾ, ಹಾಗೆ ನಿಮ್ಮ ಚಿನ್ನಾಭರಣಗಳನ್ನು ಯಾವುದೇ ಕಾರಣಕ್ಕೂ ಬೀರ್ಗಳಲ್ಲಿ ಇಡಬೇಡಿ. ಕಳ್ಳ ಮೊದಲು ಬರೋದೇ ಬೀರಿಗೆ ಬರ್ತಾನೆ, ಬೀರ್ ಓಪನ್ ಮಾಡ್ತಾನೆ, ಆಮೇಲೆ ಬೀರನ್ನು ನೀನು ಅಲ್ಲೇ ನೆತಾಕಿರ್ತೀರ ಪಕ್ಕದಲ್ಲೇ. ಭಾಳ ನಂಬಿಕೆ ಕಳ್ಳನ ಮೇಲೆ. ಅದರಿಂದ ಬೀರಿನ ಕೀನ ಅಲ್ಲೇ ಬಿಟ್ಟು ಭಾಳ ನೀಟಾಗಿ ಹೊತ್ಕೊಂಡು ಹೋಗೋವಂಥ ವ್ಯವಸ್ಥೆ ಮಾಡಬೇಡಿ ಅಂತ ಹೇಳಿ ನಮ್ಮ ತಕ್ಕ ತಂಗಿರಿಗೆ ಹೇಳ್ತಾ, ದಯಮಾಡಿ ಚಿನ್ನಾಭರಣಗಳ ಬಗ್ಗೆ ಹೆಚ್ಚು ಬೆಲೆ ಇರೋದ್ರಿಂದ ಕಳ್ಳತನಗಳ ಪ್ರಕರಣಗಳು ಜಾಸ್ತಿ ಆಗ್ತಿದೆ. ಅದರಿಂದ ನೀವು ಪ್ರಿವೆಂಟ್ ಮಾಡ್ಕೋಬೇಕು. ಒಂದ್ಸಲಿ ನಿಮ್ಮ ಚಿನ್ನಾಭರಣ ಮನೆಯಿಂದ ಆಚೆಗೆ ವಾಪಸ್ ನಿಮ್ಮ ಮನೆಗೆ ಬರಲ್ಲ. ಸುಮಾರು ನಮ್ಮಲ್ಲಿ 1.5 kg ಚಿನ್ನ ಹೋಗಿದೆ, ಒಂದು 800-900 ಗ್ರಾಮ್ ರಿಕವರಿ ಆಗಿದೆ, ಇನ್ನೂ 500 ಗ್ರಾಮ್ ರಿಕವರಿ ಆಗಬೇಕು. ಈ ಥರ ಪರಿಸ್ಥಿತಿಯಲ್ಲಿ ನಾವು ಅವೇರ್ನೆಸ್ಗೋಸ್ಕರ ಈ ಮಾತಾಡ್ತಾ ಇದ್ದೀನಿ. ಯಾರೂ ಸಹ ಚಿನ್ನಾಭರಣಗಳನ್ನು ಬೀರುವಿನಲ್ಲಿ ಇಡಬೇಡಿ. ಬೀರುವಿನಲ್ಲಿಟ್ಟರೆ ಅದು ನಿಮ್ಮ ವಸ್ತು ಅಲ್ಲ, ಕಳ್ಳರ ವಸ್ತು. ನೀವು ಯಾವ್ದಾರ ಡಬ್ಬಿಲೋ ಒಂದು ಪಾತ್ರೆ ಒಳಗೋ ದಿನಸಿ ಒಳಗೋ ಇಟ್ಕೊಂಡು ಸೆಕ್ಯೂರ್ ಮಾಡ್ಕೋಬೇಕು, ಇಲ್ಲ ಲಾಕರಲ್ಲಿ ಇಡಬೇಕು. ಲಾಕರಲ್ಲಿ ಅದರ್ವೈಸ್ ನೀವು ಬೀರಲ್ಲಿ ಇಟ್ಟರೆ 100% ಯಾವತ್ತಿರೋದು ನಿಮ್ದಲ್ಲ ವಸ್ತು. 1 ವರ್ಷ ಎಲ್ಲ 10 ವರ್ಷದೊಳಗೆ ಅದು ಯಾವತ್ತಿರೋ ಕಾಣೆ ಆಗ್ತದೆ. ಬೀರಲೊಟ್ಟು ವಸ್ತು ನಿಮ್ದಲ್ಲ, ಮುಚ್ಚಿಟ್ಟಿಂದ ವಸ್ತು ಪರರಿಗೆ ಅನ್ನಂಗೆ ಗಾದೆ ಇರಿದೆ. ದಯಮಾಡಿ ಆಕರ್ಷಿಸ್ಬೇಕು. ಇದೊಂದು ಶುಭ ದಿನ. ಎಲ್ಲರಿಗೂ ಆಡಿಡೊಂಜಿ ದಿನದ ಶುಭಾಶಯಗಳನ್ನು ಸಲ್ಲಿಸ್ತೇನೆ.